ವೆಲ್ಕಮ್ ಲೈವ್‌ಗೂ ವೆಲ್ಕಮ್. ಸ್ವಾಗತ ಮಲ್ಪಲಿ. ಹೂಗುಚ್ಚ ಕರೆಕ್ಟ. ഹായ് ഗൈസ്, പേരുള്ളൊരു ആരില്ല പോയി. ಬನ್ನಿ ಫ್ರೆಂಡ್ಸ್, ಯಾರಿದ್ದೀರಾ ಸಪೋರ್ಟ್ ಮಾಡಿ ನಮ್ಮ ಲೈವ್ಗೆ ಬಂದು. ಎಲ್ಲಿದ್ದಾರೆ ಗೈಸ್? ಎಂಕ್ಲು ಬತ್ತ ನಿಕ್ಲ ಬಲೆ ಬೇಗ ಬೇಗ ಪಿದಾಡು ಒಂದು. ಹಾಯ್ ಬ್ರದರ್ ಜರ್ರಿ ನಿರನ್, ಹಾಯ್ ಹಾಯ್, ಹೇಗಿದ್ದೀರಾ? ಲೈವ್ಗೆ ಸ್ವಾಗತ ಬ್ರದರ್. ಫಸ್ಟ್ ಲೈಕ್, ಥ್ಯಾಂಕ್ ಯು ಬ್ರದರ್. ಹಾಯ್ ಹಾಯ್ ಬ್ರದರ್, ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈವ್ಗೆ ಸ್ವಾಗತ ನಿಮಗೆ. ಆಯ್ತು ಬ್ರದರ್, ನಿಮ್ದು ಆಯ್ತಾ ಊಟ? ನಮ್ದು ಕೂಡ ಆಯ್ತು. ಆಯ್ತು ಜೆರ್ರಿ ಬ್ರದರ್, ನಿಮ್ಗೇನು ಸ್ಪೆಷಲ್? ಏನು ಸ್ಪೆಷಲ್ ನಿಮಗೆ? ಏನು ಸ್ಪೆಷಲ್? ದೋಸೆ ಆ್ಯಂಡ್ ಚಟ್ನಿ. ಓ, ದೋಸೆ ಆ್ಯಂಡ್ ಚಟ್ನಿ. ನಮಗೆ ಊಟ ಮೀನು ಸಾಂಬಾರು ನಮಗೆ. ನಿಮ್ಮೂರಲ್ಲಿ ಚಳಿ ಉಂಟಾ ಬ್ರದರ್? ಮಡಿಕೇರಿಯಲ್ಲಿ ಚಳಿ ಉಂಟಾ? ಜೋರುಂಟಾ ಚಳಿ? ಓಕೆ ಬ್ರದರ್, ಥ್ಯಾಂಕ್ ಯು. ಚಳಿ ಉಂಟಾ ನಿಮ್ಮ ಕಡೆ? ಮಡಿಕೇರಿಯಲ್ಲಿ ಜಾಸ್ತಿ ಅಲ್ಲ ಚಳಿ ಈಗ.
ಮಳೆ ಕೂಡ ಇದೆ ಅಲ್ಲಿ. ಹೌದಾ? ಇಲ್ಲಿ ಮಳೆ ಇಲ್ಲ. ಚಳಿ. ಇಲ್ಲೀಗ ಚಳಿ ಸ್ಟಾರ್ಟ್ ಆಗಿದೆ. ಈ ಕಡೆ ಚಳಿ ಸ್ಟಾರ್ಟ್ ಆಗಿದೆ. ಈಗ ಮಳೆ ಬರ್ತಾ ಉಂಟು ಅಲ್ಲಿ. ಸ್ವಲ್ಪ ಚಂದ್ರಾತಿ ಅಕ್ಕ ಬತ್ತಿರತ್ತ. ಬಲೆ ಬಲೆ ಚಂದ್ರಾತಿ ಅಕ್ಕ ಲೈವ್ಗೂ ಸ್ವಾಗತ ಎರೆಗ್. ನಮಸ್ತೆ ಅನ್ನ ಪನೊಂದುಲ್ಲೇರ್. ನಮಸ್ತೆ ನಮಸ್ತೆ. ಚಂದ್ರಾತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ. ಸಂಜೆ ಬಂತು ಸ್ವಲ್ಪ. ಹೌದಾ ಬ್ರದರ್? ನಿಮ್ ಯಾವುದು ಕುಶಾಲನಗರವಾ? ಕುಶಾಲನಗರವಾ ನಿಮ್ದು ಊರು? ಅಲ್ಲ ಬೇರೆ ಕುಶಾಲನಗರ ಮತ್ತೆ ಉಂಟಲ್ಲ ಬೇರೆ ಬೇರೆ. ಚಂದ್ರಾತಕ್ಕ ಎಂಚೊಲ್ಲರು ಒನಸ ಅಂಡೆ ದಾದ ಸ್ಪೆಷಲ್ ಇನಿ ಚಂದ್ರಾತಕ್ಕ ಒನಸ ಆತು ಜಾನ್. ಸ್ಪೆಷಲ್ ದಾಲ ಇಜ್ಜೆ ಮಾಮೂಲಿ ಮಾಮೂಲಿ ಅತೆ. ಜೆರ್ರಿ ಬ್ರದರ್ ನನ್ನ ವಾಯ್ಸ್ ಕೇಳ್ತದ ನಿಮ್ಗೆ? ವಾಯ್ಸ್ ಕೇಳುದಿಲ್ವಾ? ಚಂದ್ರಾತಿ ಅಕ್ಕಕ್ಕೆ ಏನಂದ್ರೆ ಎಲಿಕ್ ಬೀಲದ ಎಗ್ ಅವು ಸೈತಂಡ ಹೋಯ್ತು ದಕ್ಕರಾಯೆ. ಚಂದ್ರಾತಿ ಅಕ್ಕ ಎಲಿ ಸೈತಂಡ ಹೋಯ್ತು ದಕ್ಕರ ಬೀಲಡ ಬತ್ ಹೋಯ್ತು ದಕ್ಕರ ಅಪ್ನ ತೆಂಚ. ಹ್ಮ್ ನಮಕ್ ಬೀಲ ಇಜ್ಜಾತ ಐಕ್ ಎಲಿಕ್ ಬೀಲ. ಫುಲ್ ಮೋಡ ಉಂಡಿನಿ. ಏನು ಜಾನ್ ಪಾತಿರ್ನಿ. ಗುಡ್ ಗುಡ್ ಬನಂದುಲ್ಲೇರ್ ಚಂದ್ರಾತಿ ಅಕ್ಕ. ಗುಡ್ ಗುಡ್ ವೆರಿ ಗುಡ್. ಚಂದ್ರಾತಿ ಅಕ್ಕ ಇನಿ ಕಜಿಪು ಬೇಗ ಆತುಂಡೆ. ಹೌದಾದ ಮಾರ್ರೆ. ಐಸ್ ಕ್ರೀಮ್ ಅತ್ತಾ? ಐಸ್ ಕ್ರೀಮಾ? ಜರ್ರಿ ನೀರ ನಿಲ್ವಾ ನೀವು ಕೇಳುದಿಲ್ವಾ ನನ್ನ ವಾಯ್ಸ್? ಹೋದ್ರಾ? ನಾಯಿ ಬೀಲ ಅಲ್ಗಾ ಉನಿದಾಯೆ. ಅಯ್ಯೋ ನಾಯಿ ಅಲ್ಗವ್ ಜಾತೆ ಐಕ್ ನಾಯಿ ಬೀಲ ಅಲ್ಗವ್. ಆ ಖುಷಿಟ್ ಬತ್ತಿರ್ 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 ನದ. ಬೀಲೋಗು ನಾಯಿ ನಲ್ಗವರ ಆಪುಜಿ ಐಕ್ ನಾಯಿ ಬೀಲೋ ನಲ್ಗವುನಿ ಚಂದ್ರಾತಿ ಅಕ್ಕ. ಬೀಲೋಗು ನಾಯಿ ನಲ್ಗವರ ಆಪುಜಿ ಐಕ್ ನಾಯಿ ಬೀಲೋ ನಲ್ಗವು. ಆನ್ಸರ್ ಕರೆಕ್ಟ್ ಏನೇನು ಗೊತ್ತಿಲ್ಲ. 3 ಜನ ಜಾಯಿನ್ ಆಗಿರತ್ತೆ ಗೈಸ್ ಬಲೆ ಪಾತಿರ್ಲಿ. ದೂರ ಪೋತೇರ್ ಮಾತಾ ಗೊತ್ತುಜ್ಜಿ. ದೂರ ಪೋತೇರ್ ಗೊತ್ತುಜ್ಜಿ. ಚಂದ್ರಾತಿ ಅಕ್ಕ ಗೊತ್ತಾಂಡೆ ಎನ್ನ ಆನ್ಸರ್ ಕೇಂಡ ತೆರೆಗ್
Bilo naik nalga orang jadi kenai bilo nalga punya teh. Correct teh. Very good panandule Chandrati akka. Thank you Chandrati akka. Raddekke answer correct ate. ಈ ಎರಡು ಕ್ವಶನ್ಗಳು ಎನ್ನ ಆನ್ಸರ್ ಕರೆಕ್ಟ್. ವೆರಿ ಗುಡ್ ಥ್ಯಾಂಕ್ ಯು. 3 ಜನ ಉಳ್ಳರತೆ ಕಮೆಂಟ್ ಪಾಡ್ಲೆ 2 ಜನ ಕಮೆಂಟ್ ಪಾಡೊಂದುಜ್ಜೆರ್ ಒರ್ತಿ ಅಕ್ಕ ಮಾತ್ರ ಕಮೆಂಟ್ ಪಾಡೊಂದುಲ್ಲೆರ್. ಚಂದ್ರತಕ್ಕ ಗಂಟ ನಕಲ್ ದಾದ ಅಲ್ಪೇರು. ಚಂದ್ರತಕ್ಕ ಗಂಟ ನಗಲ್ ದಾದ ಅಲ್ಪೇರು ಮಲ್ಲ ಗಂಟ ನಗಲ್. ಇನಿ ದೂರ ಪೋತಿರಿ ಸುದ್ದಿ ಇಜ್ಜಿ ಪನಂದುಲ್ಲೇರು ಅಂದು ಚಂದ್ರತಕ್ಕ ಸುದ್ದಿ ಇಜ್ಜಿನಿ. ಒಂತೆ ಚಳಿ ಉಂಡತೆ ಅಂಚವಲ್ಲ. ಚಳಿ ಉಂಡತ್ತೆ ಅಂಚ ಏರ್ಲ ಬರೊಂದಿಜ್ಜೇರು. ಚಳಿ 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 ಸ್ಟಾರ್ಟ್ ಚಳಿ ಉಂಡು ಚಳಿ. ದೂರ ಪೋತೇರು ಗೊತ್ತುಜ್ಜಿ. ಗಂಟ ನಕಲು ಉಳ್ಳೇರು ಪನಂದುಲ್ಲೇರು ಅಂದೆ ಓಕೆ. ನಾತಕ ಚುಕ್ಕೇಂಡರ ಕಷ್ಟ ಕೇಂಡರ ಅರೆ ಸ್ಪೆಷಲ್ ದಾಲೆಜ್ಜಿ ಬಂಡೆರತ್ತ. ರಚ್ಚು ಅಕ್ಕ ದೂರ ಪೋತಿರಕ್ಕ ಏನ ಕಜಿ ಪೋತಾರು ಯಾನ್ ಪಾತೇರ್ನಕ್ಕೆ ಏನುಂಡ ಇಜ್ಜ ಗೊತ್ತು ಜರೆಗೆ. ಆಟಾಗ ಪೋತೆರ ಅಂದ್ ಇತ್ತೆ ಆಟ ಪೂರ ಕಡಿಮೆ ಐತೆ. ಈ ಚಳಿಕ ಆಟ ಪೋಂಡ ಮರ ಕಟ್ಟು ದುಂಬ ಪೂರ ಅವೇ ಒಂಜಿ ಖುಷಿ ಇತ್ತುಂಡ ಆಟ ನಾಟಕ ಪೋಪುನ ಅಂಡ ಏತು ಚಳಿ ಇತ್ತುಂಡಲ್ಲ ಪೋನಿತ್ತಾರೆ. ಇತ್ತೆ ಏರೆಗ್ಲ ಬರ್ಚಿ ಆಟಲ ಬರ್ಚಿ ನಾಟಕಲ ಬರ್ಚಿ ಪಂಡ ಟಿವಿ ಬರ್ಪುಡು ಮೊಬೈಲ್ ಬರ್ಪುಂಡು అంటే ఇట్లా పోపు జరుడేగల ఒకైతే చలి లత్త ಜಾಸ್ತಿ. ಆಜಿ ಗಂಟೆನ ಸ್ಟಾರ್ಟ್ ಆಗುತ್ತೆ ಚಳಿ. ನಾಗೇಶ್ ಅನ್ನೆ ಬತ್ತಿಜೇರ ಇಜ್ಜಿ ಚಂದ್ರ ಅತ್ಯಕ್ಕ ನಾಗೇಶ್ ಅನ್ನೆ ಬೈದಿಜೇರು ಕೋಡೆ ಫಸ್ಟ್ ಬೈದಿರು ನಾಗೇಶ್ ಅನ್ನೆ ರೋರ ಫಸ್ಟ್ ಬರ್ಪೆ ಇನಿ ಬೈದಿಜೇರು ಒಳ್ಳೆ ಬಿಸಿ ಉಲ್ಲೇರಾ ಅನ್ನೇನಿ ಬಿಸಿ ಇತ್ತೇನೆ ರೋರ ಬರ್ಪಿದ್ರು ರೋರ ಬರ್ಪ ಆರು ಬಿಸಿ ಇಪ್ಪೇರು ಹೊರರ ಫ್ರೀ ಇಪ್ಪೇರು ಆರು ಎಂಚ ಓಲು ಎಂಚ ಇಪ್ಪುವೇರು ಪನಾರ ಆಪುಚ್ಚಿ ಮಾಲ್ಲ ರೆಡಿ ಹೊಡತ ಲೈವ್ ಬರೋಂಡಗ ಆರು ಮಾಲೊಂದುಲ್ಲೇರ ಅದು ಮಾಲ್ ರೆಡಿ ಮಲ್ತೊಂದುಲ್ಲೇರ ಎಂಚಿನಂದೆ ಗೊತ್ತಾಪುಚ್ಚಿ. ತಾರೇಡುಲ್ಲೇರ ಒಯ್ಟುಲ್ಲೇರ ಗೊತ್ತುಜ್ಜಿ ಚಂದ್ರಾತಿ ಅಕ್ಕ ಕಲಿದೆತ್ತೊಂದುಲ್ಲೇರ ತಾರಿಡು ಸ್ಪೆಷಲ್ ಅವಡತ್ತ ಕಳಿಯ ಓಡು 90 ಓಡು ಬರ ಅವಡತ್ತ ರಕ್ಷಿತಕ್ಕ ಇಜ್ಜೇರ ಇಲ್ಲಾಡು ಚಂದ್ರಾತಿ ಅಕ್ಕ ರಕ್ಷಿತಕ್ಕ ಬಿಸಿ ಇಲ್ಲೇರ.
ಮೂಜಿ ಜನ ಹಿಡ್ಡುಲ್ಲೇರು. ಹೌದ್ಯಾ ದಾಯಿ ಕೆಬಿ ಕೊರ್ಪರ್ ಒಂಜೊಂಜಿ ಕಮೆಂಟ್ ಪಡ್ಲೆ. ಏರುಳ್ಳಾರ್ ತುಕ್ಕ ಒಂಜಿ ಕಮೆಂಟ್ ಪಡ್ಲೆ. ಜುಬೇದಕ್ಕ ಬತ್ತೇರತ್ತ. ಹಾಯ್ ಹಾಯ್ ಪನೊಂದುಲ್ಲೇರು ಹಾಯ್ ಜುಬೇದಕ್ಕ. ಹಾಯ್ ಜುಬೇದಕ್ಕ. ಜುಬೇದಕ್ಕ ಎಂಚ ಉಲ್ಲೇರು ಒನಸಂಡೆ ದಾದ ಸ್ಪೆಷಲ್ ಇರೆಗ್ ಎಂಚ ಉಲ್ಲಾರೀರು. ಕೊದ್ದನೆದ ಕಜಿಪ್ ಮಲ್ದಾರೆ. ಜುಬೇದಕ್ಕ ಲೈಕ್ ಕೊರ್ತಿಜರ್ ಒಂಜಿ ಲೈಕ್ ಕೊರ್ಲೆ. ದೂರ ಕೂತಿರಿ ಜಿಂಡಲ್ಲ ರೀಲ ತೋಜುಂಡು ಇಜ್ಜೆರ್. ರಮ್ಯ ಅಕ್ಕ ಬತ್ತೀರ್. ಹಾಯ್ ಅಕ್ಕ ಪನೊಂದುಲ್ಲೇರು. ಹಾಯ್ ಅಕ್ಕ ಎಂಚೊಲ್ಲರು ವನಸ್ ಮಲ್ತೆರ್ ದಾದ ಕಜಿಪ್ಪು. ರಮ್ಯ ಅಕ್ಕ ಕೋಡೆ ಬತ್ತನೆ ಲೈವ್ಗ್ ಫಸ್ಟ್ ಟೈಮು ಇನಿ ಬತ್ತೇರು ನೆಕ್ಸ್ಟ್ ಟೈಮು. ಮಸ್ತ್ ಥ್ಯಾಂಕ್ಸ್ ರಮ್ಯ ಅಕ್ಕ ಅಕ್ಕ ಸಪೋರ್ಟ್ ಥ್ಯಾಂಕ್ ಯು ಮಲ್ತಿರಿ. ವೆಲ್ಕಮ್ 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 ಲೈವ್ಗು. ಲೈಕ್ ಕೊರ್ತಿಜಾರ್ ಒಂಜಿ ಲೈಕ್ ಕೊರ್ಲೆ. ಒನಸಾಂಡ್ ಪಿರೆ ಕಜಿಪ್ಪು ಮೀನ್ ಫ್ರೈ ಪನೊಂದುಲ್ಲೇರು ಓ ಜುಬೇದಕ್ಕ. ಸೂಪರ್ ಕೊದ್ದನೆ ಕಜಿಪ್ ಮಲ್ದಾರೆ ಕೇಳಿ ಯಾನ್ ಪನ್ನಿಕ್ ಏನ್ ಜಾಂದರಿ. ಹಾ ಕೊದನೆ ಗಸಿ ಮಲ್ತೆ ಪನೊಂದುಲ್ಲೇರು. ಸೂಪರ್ ಆಂಡ್ ಹಾಕಿಲ್ನಿ ಎರಡ. ಕೊದನೆ ಗಸಿ ಮಲ್ತೆರ್ಗೆ. ಅಂದಿ ಇನಿ ಮೀನ್ ಫ್ರೈ ಇಲ್ಲ ಪೀರೆ ಕಜಿಪ್ಪುಗೆ. ಓಹೋ ನಿಕ್ಲಿ ಏಪಲ ಏತ್ ಗಂಟೆಗ್ ಲೈವ್ ಬರ್ಪುನ ಎಡ್ಮಂಟೆಗೆ ರಮ್ಯಕ್ಕ ಕೇನೊಂದುಲ್ಲೇರು. ಎಡ್ಮಂಟೆಗೆ ಎಡ್ಮ ಗಂಟೆಗ್ ರಮ್ಯಕ್ಕ ಎಡ್ಮ ಗಂಟೆಗ್ ಅವೇ. ಕರೆಕ್ಟ್ ಎಡ್ಮಂಟೆ ಬರ್ಪ. ಕರೆಕ್ಟ್ ಇಂದ್ ಪಂಡ್ರ ಅಪ್ಪುಜಿ ಹೆಚ್ಚು ಕಮ್ಮಿ ಲಾವ್. ಹಾ ಚೂರು ಹೆಚ್ಚು ಕಮ್ಮಿ ಒರೊರ ಬೇಗ ಬರ್ಪ. ಯಾನ್ ಲೈಕ್ ಕೊರಿಯೆ ಪನೊಂದುಲ್ಲೇರು ಜುಬೇದಕ್ಕ. ಓಕೆ ಓಕೆ ಜುಬೇದಕ್ಕ ಥ್ಯಾಂಕ್ ಯು ಲೈಕ್ ಕೊರ್ನಿಯಾಗ್ ಥ್ಯಾಂಕ್ ಯು. ರಮ್ಯ ಅಕ್ಕ ಲೈಕ್ ಕೊರ್ತಿಜಾಡ್ ಒಂಜಿ ಲೈಕ್ ಕೊರ್ಲೆ. ರಮ್ಯ ಅಕ್ಕ ಎಂಚ ಉಲ್ಲಾರು ಒನಸಂಡೆ ದಾದ ಸ್ಪೆಷಲ್ ಮ ಸಿಸ್ಟರ್ ಇರೆಗ್. ಯಾನ್ ಫಸ್ಟ್ ತಿನ್ನಿ ಕೊದನೆ ಗಸಿ ಪನೊಂದುಲ್ಲೇರು. ಎಂದೆ ಅವು ಎಂಚ ಆಪುಂಡಿಯೇ ಜುಬೇದಕ್ಕ ಎಡ್ಡೆ ಆಪುಂಡೆವು. ಈ ಕೊದನೆ ಗಸಿ ಫಸ್ಟ್ ತಿನ್ನಿ ಅತ್ತೆ ಎಂಚ ಆಪುಂಡವು. ಇಜ್ಜಿ ಎಡ್ಡೆ ಆಯ್ಜಿ ಪನೊಂದುಲ್ಲೇರು ಜುಬೇದಕ್ಕ ಅಂದೆ ಎಡ್ಡೆ ಆಯ್ಜಿ ಅತೆ. ಆರು ನುಂಗೆಲ್ ಮೀನ್ ಪಾಡ್ದು ಜರಾನ ನುಂಗೆಲ್ ಮೀನ್ ಪಾಂಡ ಮಾತ್ರ ಸೂಪರ್ ಅಪ್ಪ. ನುಂಗೇಲ್ ಮೀನ್ ಪಾಡೋಡ. ಓಕೆ ನುಂಗೆಲ್ ಮೀನ್ ಪಾಡು. ನುಂಗೇಲ್ ಮೀನ್ ಪಾಡ್ದಿನ ಪಜ್ಜಿ ಮೀನ್ ಲಾಪುಂಡು. ಮಂಡೆರ್ನ ಬಜ್ಜಿ ಮೀನ್ ಹತ್ತು. ನುಂಗೆಲ್ ಮೀನ್ ಪಾಂಡ ಮಾತ್ರ ಟೇಸ್ಟ್ ಆಪುಂಡು ಇಜ್ಜಿಂಡ ನುಂಗೆ ಖಾಲಿ ನುಂಗೆಲ್ ಮೀನ್ ಪಾಡುಜಿಂಡ ಶೋಕ ಅಪ್ಪುಜಿ. ಅವು ಎಡ್ಡೆ ಆಪುಂಡು ಆರು ಎಂಚ ಮಲ್ತೆರ್ ಗೊತ್ತುಜಾತ. ಇಂಕ್ಲು ನುಂಗೆಲ್ ಮೀನ್ ಪಾಡ್ದು ಜುಬೇದಕ್ಕ ಎಡ್ಡೆ ಆಪುಂಡಿಯೇ ಇರು ಎಂಚ ಮಲ್ದಾರಂದ್ ಗೊತ್ತುಜಾತೆ. ಅಂಚ ಅದು ಇರೆಗ್ ಎಡ್ಡೆ ಆಯ್ಜಾನ ಇರು ತಿನಂದು ಇರೆಗ್ ಎಡ್ಡೆ ಆಯ್ಜ ದಾದನ ಬೊಕ ಗೊತ್ತುಜಿ. ನುಂಗೆಲ್ ಮೀನ್ ಪಾಡ್ದು ಸಾರು ಮಲ್ತನ ಮಾತ್ರ ಶೋಕ ಅಪ್ಪುನ ಖಾಲಿ ಇಂಚ ಸಾರು ಮಲ್ತಿಂಡ ಎಡ್ಡೆ ಆಪುಜಿ. ರಮ್ಯ ಅಕ್ಕಗೆ ಏನಂದುಲ್ಲೇರು ಅಕ್ಕ ದಾದ ಬೇಲೆ ಮನ್ಪುನ ಅಂದು. ಯಾನಿತ್ ಇಲ್ಲಡಿ ಇಲ್ಲಡಿ. ಅಲ್ಲ ಬೇಲೆ ಇಲ್ಲಡೆ. ಇಲ್ಲಡಿ ಬಾಲೆ ಎಂತೂ ಒಂದು ಇಲ್ಲಡಿ ವೀಡಿಯೋ ಅಂತ ಒಂದು. ಅಂದ ಪನೊಂದುಲ್ಲೇರು. ಈರ್ ದಾತ ಅನ್ಪನಕ್ಕ ಶಾಲೆ ಪೋಂದುಲ್ಲರೆ ಎತ್ತು ಬೇಲೆ ಪೋಂದುಲ್ಲರೆ. ಅಂಗನವಾಡಿ ಓಪನ್ಗೆ ಅಂಚತ್ತಿ ಈರ್ ದಾದಿ. ಅಂಚತ್ತು ಕಾಲೇಜ್ ಬಿನಿ ಪೋಂದಿತ್ತೇರ್ ನಂಚ ಪನ್ಯಾನು. ಇತ್ತೆ ಪೋತುಜೆರ್ಗ್ ಇಲ್ಲಡುಲ್ಲೇರ್ಗೆ. ರಕ್ಷಿತಕ್ಕತ್ತೆ ಕಾಲೇಜ್ ಪೋಂದುಲ್ಲೆರತ್ತ ಅಂಚಲ ಕಾಲೇಜ್ ಮಿನಿ ಪೋಂದುಲ್ಲಾರ ಅಂತ. ಕಜಿಪ್ ದಾದ ನಿಕ್ಲೆಗ್ ಕೇನೊಂದುಲ್ಲೇರು ಎಂಕ್ಲೆಗ್ ಮೀನು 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 ಮೀನು. ಜುಬೇದಕ್ಕ ದೂರ ಪೋಯಿರು. ಜುಬೇದಕ್ಕ ಕೊದನೆದ ಅಂಚೆ ಉಂಡು ತೂವರ ಪೋಯರ್ಗೆ ಜುಬೇದಕ್ಕ ಉಲ್ಲಾರೆ. ಜುಬೇದಕ್ಕ ನುಂಗೆಲ್ ಮೀನ್ ಪಾಡ್ದ ಜರ ಅಂದ್. ತೋಲ ಪಜ್ಜಿ ಮೀನ್ ಪಾಡ್ದೆರಾರು. ಪಜ್ಜಿ ಮೀನ್ ನುಂಗೆ ಮೀನ್ ಪಾಡ್ದಿನ ಕೆಡೆ ಆಪುಜಿ ಕೊದನೆಗ್. ಚಟ್ನಿ ಅಂಡೆಂಚ ಎಡ್ಡೆ ಆಪುಂಡು ಬೊಕ್ಕ ಖಾಲಿ ಪಂತ್ ಜರು ಪಂತೆ ಅವಲ್ಲ ಸ್ಲೋಕ್ ಎಂದು ನೀನು ಗೊತ್ತುಚ್ಚಿ. ಇಪ್ಪು ನುಂಗೆಲ್ ಮೀನ್ ಪಾಡಂದೆ ಎಡ್ಡೆ ಆಪುಜಿ. ನುಂಗೆ ಮೀನ್ ಪಾಡೋಡು ಸಾರು ಗಂಡ ಚಟ್ನಿ ಗಂಡ ನುಂಗೆ ಮೀನ್ ಪಾಡೋಡು ನಿಜ್ಜಿ. ರವೀಂದ್ರ ಬ್ರದರ್ ಉಲ್ಲಾರೆ.
ಲೈಕ್ ಕೊರ್ಚಿ ಚೇಟಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮಲ್ಪಲೆ ಪಾತೆರ್ಲೆ. ಮಸ್ತ್ ಹೆಲ್ತ್ಗೆ ಎಡ್ಡೆತ್ತಾವು ಇಂದು ಕೊದನೆ ಕೊದಾನೆ ಅಂಡ್ ಕಲ್ಯಟೆ. ದುಂಬುದಕ್ಕೆ ಪೂರ ಜಾಸ್ತಿ ಅವೇತಿ ಇತ್ತೆ ಪೂರ ದಾದ ಗೊತ್ತುಂಡೆ ತರಕಾರಿ ಅಂಗಡಿ ತಿಂದು ಪೂರ ಟೇಸ್ಟ್ ಸಿಕ್ತದಟ. ನನಲ ಉಂಡು ಅವಳು ರೋಡ್ ಸೈಡ್ ಕೊದಾನೆ ಪನೊಂದುಲ್ಲೆರ್ ಅಂದಂಡ ಅವು ರೋಡ್ ಸೈಡ್ ಜಾಸ್ತಿ ಇಪ್ಪುಂಡಿ. ರೋಡ್ ಸೈಡ್ ಮಸ್ತ್ ಇಪ್ಪುಂಡು. ರೋಡ್ ಸೈಡ್ ಮಸ್ತ್ ಇಪ್ಪುಂಡು ಕೊದಾನೆ. ಇಂಚಿಲ ರೋಡ್ ಸೈಡ್ ಇತ್ತುನು ಬೊಕ್ಕ ಮುಲ್ಪ ಎಂಕಲ್ನ ಇಲ್ಲದಲ್ಪಲ ಇತ್ತುಂಡು ಅವು ಇತ್ತೆಜ್ಜಿ. ಅವು ಹೆಲ್ತ್‌ಗ್ ಪೂರ ಎಡ್ಡೆ ಕೆಜಿ ಬೇದಕ್ಕ. ಹೆಲ್ತ್‌ಗ್ ಪೂರ ಎಡ್ಡೆಗೆ ಆಂಡ ಎಂಕ್ಲೆಗ್ ಅವು ಟೇಸ್ಟ್ ಅಂತೆ ಕಡಿಮೆ ಐತೆ ಎಂಕುಲು ತಿನಂದೆ ಎಂಕ್ಲೆಗ್ ಟೇಸ್ಟ್ ಆಪುಜಿ ತಿನಂದೆ ಬೊಕ್ಕ ಹೆಲ್ತ್‌ಗ್ ಪೂರ ಎಡ್ಡೆಗೆ ಇತ್ತೆ ಪೂರ ಏರ್ ಕಡಿಮೆ ಐತೆ ಮಲ್ಪುಜೆರ್ ಏರ್ಲ. ಅವು ಎಂಕುಲು ತಿನಂದೆ ಅಷ್ಟೇ ಟೇಸ್ಟ್ ಆಪುಜಿ. ಮೂಜಿ ಜನ ಉಳ್ಳಾರತ್ತೆ. ಅಕ್ಕ ಮಾಮಿ ಓಲ್ಲೆರ್ ಮುರಾನಿ ವೀಡಿಯೋ ತೂಯೆ ಮಾಮಿ ಮರ್ಮಲ ಬಲೂನ್ ಉರ್ಪುನ ಓಹೋ ಬಲೂನ್ ಉರ್ಪುನ ತೂಯಾರೆರ್ ಅಂದೆ. ಓಕೆ ಥ್ಯಾಂಕ್ ಯು ಜಿಬೇದಕ್ಕ ಬಲೂನ್ ಉರ್ಪುನ ತೂಯರ್ಗೆ ಜಿಬೇದಕ್ಕ. ಬಾರಿ ಉಡ್ತೆರ್ ಬಲೂನು ಉಡ್ತೆರ್ ಎಂಚಿನ ಉಡ್ತೆರ್ ಬಲೂನು ಅತೆ. ಸೂಪರ್ ಮಾಮಿ ಪನೊಂದುಲ್ಲೆರ್ ಓಕೆ ಥ್ಯಾಂಕ್ ಯು. ನಾಲ್ ಪೋದಾಂಡಿ ಬಾಲೆ ಜೆತ್ತಿಜಿ ಅಂಚ ಪೋಯೆಲ್ಲಲ್. ಬಾಲೆಗ್ ಶೀತ ಆತುಂಡ ಚೊರಪೆಟ್ ಮಲ್ತೊಂದುಲ್ಲೆ ಪೋಯೆಲ್ ಜಿಬೇದಕ್ಕ ಓಕೆ ಪನೊಂದುಲ್ಲೆರ್ ಓಕೆ. ಪೂರಾ ಕಡೆ ಉಂಡು ಜೋಕ್ಲೆಗ್ ಚಲಿಕ್ ಅಂದ ಜಿಬೇದಕ್ಕ ಚಲಿಕ್.
ಜೋಕ್ಲೆ ಕತ್ತಿ ಅವು ಚಲಿಕ್ ಕತೆ ಅದೇ ಜಿಬೇದಕ್ಕ ಪೂರ ಕಡೆ ಉಂಡು ಜೋಕ್ಲೆಗ್ ಇಜ್ಜಿ ಚಲಿಕ್ ಇಪ್ಪುನಿ ಜೋಕ್ಲೆಗ್ ಚಲಿಕ್ ಶೀತ ಆಪುನಿ ಅತೆ ಅಂಚ ಪನೊಂದುಲ್ಲೆ ರಂದಂದು ಚಲಿಕ್ ಕತೆ ಜೋಕ್ಲೆಗತ್ತು ಚಲಿಕ್ ಶೀತ ಆಪುನಿ ಚಲಿಕ್ ಜೋಕ್ಲೆಗ್ ಶೀತ ಆಪಿನಿ ಚಲಿಟ್ ಸುಜಾತಕ್ಕ ಬರ್ತೀರ. ಹಾಯ್ ಸುಜಾತಕ್ಕ ಎಂಚೊಲ್ಲರ್ ಲೈವ್ಗ್ ಸ್ವಾಗತ ಎರೆಗ್ ಬಾರಿ ಅಪರೂಪ ಆತೇರು ಸುಜಾತ. ಅಂಬಿಕಕ್ಕ ಬರ್ತೀರ. ಅಂಬಿಕಕ್ಕ ಬಾರಿ ಅಪರೂಪ ಆತೇರಿತ್ತೆ. ಹಾಯ್ ಅಂಬಿಕಕ್ಕ ಎಂಚೊಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್. ಅಂಬಿಕಕ್ಕ ಬಾರಿ ಅಪರೂಪ ಆತೇರಿತ್ತೆ. ಲೈಕ್ ಕೊರನ್ನಗ್ಲು ಲೈಕ್ ಕೊರ್ಲೆ ದಾದಾ ಸ್ಪೆಷಲ್ ಏನಂದಲ್ಲ ಸುಜಾತಕ್ಕ ಸ್ಪೆಷಲ್ ಮೀನ್ ಮೀನು ಸುಜಾತಕ್ಕ ಮೀನು ಇರಗದಾದೆ ಸ್ಪೆಷಲ್. ಸರೋಜಕ್ಕಗ್ ದಾದಾ ಸ್ಪೆಷಲ್. ಅಂಬಿಕಕ್ಕಗ್ ದಾದಾ ಸ್ಪೆಷಲ್. ಮೀನ್ ಫ್ರೈಗೆ ಅಂಬಿಕಕ್ಕಗೆ ಮೀನ್ ಫ್ರೈಗೆ ಅಂಬಿಕಕ್ಕ ಮೀನ್ ಫ್ರೈ. ಓಕೆ ಓಕೆ. ಎಂಕ್ ಬಸಾಲೆ ಪನೊಂದುಲ್ಲೆ ಸುಜಾತಕ್ಕ ಇರೆ ಬಸಾಲೆನೆ ಬಸಳೆ ಸಂಗಮೇಶನ್ನೇ ಬತ್ತೇರು. ಸಂಗಮೇಶನ್ನ ಸ್ವಾಗತ ಸ್ವಾಗತ ಲೈವಿಗೆ ಬಂದದಕ್ಕೆ ಸ್ವಾಗತ. ನಿಮಗೆ ಮೆಚ್ಚುಗೆ ಕೊಟ್ಟಾಗಿದೆ ಸಹೋದರ ಸಹೋದರಿ. ಓಕೆ ಓಕೆ ಥ್ಯಾಂಕ್ ಯು ಸಂಗಮೇಶ್ ಬ್ರದರ್. ಆಯ್ದು ಓಕೆ ಓಕೆ ಥ್ಯಾಂಕ್ ಯು ಸೂಪರ್ ಲೈವ್ ಥ್ಯಾಂಕ್ ಯು ಅಂಬಿಕಕ್ಕ. ಚಳಿ ಉಂಡೆ ಅಂಚಿ ಚಳಿ ಉಂಡು ಅಂಬಿಕಾ ಸಿಸ್ಟರ್ ಚಳಿ ಉಂಡಿ. ಚಳಿ ಉಂಟು ಇವತ್ತು ಸ್ವಲ್ಪ ಜೋರುಂಟು ಚಳಿ. ಸುಂದರವಾದ ನೇರ ಪ್ರಸಾರ ಥ್ಯಾಂಕ್ ಯು. ನಿಗ್ಲೇಗ್ ದಾದಾ ಸ್ಪೆಷಲ್ ಎಂಕ್ಲೆಗ್ ಮೀನು ಸರೋಜಕ್ಕ ಎಂಕ್ಲೆಗಿನಿ ಮೀನು. ನಮಸ್ಕಾರಗಳು ಸಹೋದರ ಸಹೋದರಿಯರಿಗೆ. ಊಟ ಆಯ್ತಾ? ಎಂತ ಪದಾರ್ಥ ಮನೆಯಲ್ಲಿ? ನಮಗೆ ಮೀನು ಸಂಗಮೇಶ್ ಬ್ರದರ್ ಮೀನು. ನಿಮ್ಗೆ ಎಂತ ಸ್ಪೆಷಲ್? ನಿಮ್ಗೇನು ಪದಾರ್ಥ ಸಂಗಮೇಶನ್ನ? ನಿಮ್ಗೆ ಏನು ಸ್ಪೆಷಲ್? ಮಾರಿ ಬ್ರದರ್ ಬತ್ತೇರು ಪುರ್ರ ಬನೊಂದ್ ಬತ್ತೇರು. ಮಾರಿ ಬ್ರದರ್ ಬಲೆ ಬಲೆ ಎಂಚಲ್ಲರ್ ಮಾರಿ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಸ್ಪೆಷಲ್ ಜೋರುಂಡಂದ್ ಪುರ್ರ ಅಂದ ಒಂದುಂಡತೆ. ಅಂಬಿಕಕ್ಕಗೆ ಏನಂದ್ರೆ ರಕ್ಕ ಒಲ್ಲೆರು ಅಂದು. ಅಕ್ಕ ಬಾಲೆಗ್ ಶೀತ ಅಂಚ ಒಂಚೂರು ಚೊರಪೆಟ ಮಲ್ತೆ ಅಲ್ಪ ಪೋಯಲು. ಒಡೆ ಪೋತೇರು ಇರ್ನ ಪಾರ್ಟ್ನರ್. ಬಾಲೆ ಶೀತ ಅಂಚ ಒಂಚೂರು ಚೊರಪೆಟ್ಟು ಮಲ್ತೆ ಜೆತ್ತಿಜಿ ಅಂಚ ಅಲ್ಪ ಪೋಯಲು. ಸಹೋದರಿ ಓಲುಂಡು ಸಹೋದರಿ ಉಲಾಯಿ ಉಂಡು ಇಲ್ಲು ದೊಲಾಯಿ ಉಂಡು ಸರೋಜಕ್ಕ. ಅವ ಇಲ್ಲು ದೊಲಾಯಿ ಉಂಡು.
ಆ ಮಾರಿ ಬ್ರದರ್ ಪನಂದುಲ್ಲೇರಿ ಯಾನೇನಿ 10 ರೂಪಾಯಿಗ್ ಕೊರ್ದು 10 ಕೋರಿದ ಕಾರ್ ಮಾತ್ರ ಕಂತ್ ಕನತದು ಪೊರ್ಲುಡು ರಸ ಮಲ್ತು ಉಂಡೆ ಪನಂದುಲ್ಲೇರ್ ಮಾರಿ ಬ್ರದರ್ ಅಂದೇ. ಓ ಭಯಂಕರ ಮೇರ್ ಕೋರಿದ ಕಾರುಡೆ ಉಂಡಾರೆರ್ ಮಾರಿ ಬ್ರದರ್. ಕೋರಿದ ಕಾರುಡೆ ಉನಾಸ್ ಮಲ್ತಿನಿ ಅತೆ ಅಕ್ಕಡೆ ಇರು ಕೋಪನಂದ್ ಅಂದ್ ಸುಜಾತಕ್ಕ ಕೋಪ ಕೋಪ. ಕೋಪ ಕೋಪ. ಮಾರಿ ಬ್ರದರ್ ಕೋರಿದ ಕಾರುಡೆ ಉನಾಸ್ ಮಲ್ತೆರ್ ಗೆತ್ತ. ಸರೋಜಕ್ಕಕ್ಕೆ ಏನಂದುಲ್ಲೇರ್ ಮಾರಿ ದಾದೆ 10 ರೂಪಾಯಿಸ್ ಕೋರಿದ ಕಾರ್ ಪನಂದುಲ್ಲೇರ್ ಮಾರಿ ಉಳ್ಳಾರೆ. ಅಲೆ ಸರೋಜಕ್ಕಕ್ಕೆ ಏನಂದುಲ್ಲೇರ್ ಮಾರಿ ದಾದೆ 10 ರೂಪೀಸ್ ಕೋರಿದ ಕಾರ್ ಅಂತ ಹೆಲ್ತೊಂದುಲ್ಲೇರ್. ಚಂದ್ರಾವತಿ ಅಕ್ಕ ಕೋರಿದ ಕಾರ್ ದೆಕ್ಕ್ಯಾರ ಪನಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರ್ ಕೋರಿದ ಕಾರ್ ದೆಕ್ಕ್ಯಾರ ಅಂದ್. ಮಾರಿ ಬ್ರದರ್ ಪನಂದುಲ್ಲೇರ್ ಎಂಕ್ ತರಕಾರಿ ಒರ್ಗುಜಿ ಆಜಿ ತಿಂಗೊಲು ಚಪ್ಪೆ ಚಪ್ಪೆ ತಿಂದ್ ಪನಂದುಲ್ಲೇರ್. ಓ ಆಜಿ ತಿಂಗೊಲು ಚಪ್ಪೆ ಚಪ್ಪೆ ತಿಂತೆರಾರ್ ಅಂಚ ಇತ್ತೆ ಒರ್ಗುಜಿಗೆ ತರಕಾರಿ. ಅಂಚ ಇನಿ ಕೋರಿದ ಕಾರ್ ಕನತುದು ವನಸ್ ಮಲ್ತೆರ್ಗೆ. ಮಾರಿ ಬ್ರದರ್ ಲೈಕ್ ಕೊರ್ತಿಜಾರ್ ಒಂಜಿ ಲೈಕ್ ಕೊರ್ಲೆ. ಏರ್ ಲೈಕ್ ಕೊರ್ತಿಜಾರ್ ಒಂಜೊಂಜಿ ಲೈಕ್ ಕೊರ್ಲೆ. 7 ಜನ ಉಲ್ಲೇರ್. ಮುಲ್ಪ ಕೋರಿ ಕಾರ್ ಮಾರುವೆರ್ ಹೆಚ್ಚಾದ್ ಬಯ್ಯನಾಕುಲು ಕೊನೊಪ್ಪುನಿ ಪನಂದುಲ್ಲೇರ್ ಮಾರಿ ಬ್ರದರ್ ಅಂದೇ. ಓ ಅಂಚ ಈರ್ಲ ಒಂಜಿ 10 ರೂಪಾಯಿದ 10 ಕೋರಿದ ಕಾರ್ ಕನತ್ತಾರ್. ಅಂಚನೆ ಒಂಜಿ ಕಾರುಗ್ 1 ರೂಪಾಯಿ ಆಂಡ್ ಅತೆ 1 ರೂಪಾಯಿಗ್ ಒಂಜಿ ಕಾರ್ ಆಂಡ್. ಅಲೆ ಸರೋಜಕ್ಕ ಪನಂದುಲ್ಲೇರ್ ಮಾರಿ ಬ್ರದರ್ ಅವು ಖಾಲಿ ಕಾರ್ ಟೇಸ್ಟ್ ಆಪುಂಡ ಐಕ್ ಒಂತೆ ಮಾಸ ಪಾಡೋಡು ಮಾರಿ ಪನಂದುಲ್ಲೇರ್. ತುಲೆ ಸರೋಜಕ್ಕ ಪನಂದುಲ್ಲೇರ್ ಮಾರಿ ಬ್ರದರ್ ಅವು ಖಾಲಿ ಕಾರ್ ಟೇಸ್ಟ್ ಆಪುಂಡ ಐಕ್ ಒಂತೆ ಮಾಸ ಪಾಡೋಡು ಪನಂದುಲ್ಲೇರ್. ತರಕಾರಿ ಹಿಡ್ದು ಓಕೆಗೆ ಓ ಅಂಚ ತರಕಾರಿ ಹಿಡ್ದು ಓಕೆ ರೇ ಕೋರಿದ ಕಾರ್ ಅಂಡಲ ಆಪುಂಡು ತರಕಾರಿ ಹಿಡ್ದು ಓಕೆ ಎಂದು ಪನಂದುಲ್ಲೇರ್. ಜುಬೇದಕ್ಕ ಗುಡ್ ನೈಟ್ ಪನಂದುಲ್ಲೇರ್. ಓಕೆ ಓಕೆ ಜುಬೇದಕ್ಕ ಐತು ಕೊಡ್ತು ಲೈವ್ ಬತ್ನಾಯ್ಕ್ ಟ್ಯಾಂಕ್ಸ್ ಇರೆಗ್. ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಲೈಕ್ ಕೊರ್ತೆ ಆವಂದ ಓಕೆ ಓಕೆ ಸರೋಜಕ್ಕ ಓಕೆ ಓಕೆ ಲೈಕ್ ಕೊರ್ನ್ಯಾಕ್ ಟ್ಯಾಂಕ್ಸ್ ಇರೆಗ್. ಜುಬೇದಕ್ಕ ನೆಟ್ವರ್ಕ್ ಇಜ್ಜಿ ಪನಂದುಲ್ಲೇರ್ ಎಂಕ್ಲೆ ನೆಟ್ವರ್ಕ್ ಇಜ್ಜಿ ಇರೆಗ್ ನೆಟ್ವರ್ಕ್ ಇಜ್ಜಿ ಏರೆಗ್ ನೆಟ್ವರ್ಕ್ ಇಜ್ಜಿ ಜುಬೇದಕ್ಕ ಎಂಕ್ಲೆಗ್ಲ ನೆಟ್ವರ್ಕ್ ಇಜ್ಜಿ ಅಂದ್. ಅಲೆ ಸುಜಾತಕ್ಕ ಪನಂದುಲ್ಲೇರ್ ಚಲಿಕ್ ಕಾರ್ದ ಸೂಪ್ ಮಲ್ದೊಡು ಪನಂದುಲ್ಲೇರ್. ಮಾರಿ ಅನ್ನ ಸುಜಾತಕ್ಕ ಪನಂದುಲ್ಲೇರ್ ತುಲೆ ಚಲಿಕ್ ಕಾರ್ ಕೋರಿದ ಕಾರ್ದ ಸೂಪ್ ಮಲ್ದೊಡು ಪನಂದುಲ್ಲೇರ್ ಸೂಪರ್ ಆಪುಂಡ್ಗೆ. ಸರೋಜಕ್ಕ ಕೇನಂದುಲ್ಲೇರ್ ಚಂದ್ರಕ್ಕ ಓಲೇರು ಸತೀಶ್ ಓಲೇರು ಕೇನಂದುಲ್ಲೇರ್. ಸತೀಶ್ ಅನ್ನ ಓಲೇರು ಚಂದ್ರಕ್ಕ ಓಲೇರು ಎಂದು ಕೇನೊಂದುಲ್ಲೇರ್ ಸರೋಜಕ್ಕ. ಮಾರಿ ಅನ್ನೆ ಪನಂದ ಎಲ್ಲ ಕುರಿತ ಕಾರ್ ಕನಪೆ ಪನಂದುಲ್ಲೇರ್. ಅಲೆ ಮಾರಿ ಬ್ರದರ್ ಎಲ್ಲ ಕುರಿತ ಕಾರ್ ಕನಪೆರ್ ಗೆರೆಗ್ಲ ಬೋಡಿತ್ತುಂಡ ಪನ್ಲೆ ಕುರಿತ ಕಾರ್. ಚಂದ್ರಾತಕ್ಕ ಪನಂದುಲ್ಲೇರ್ ಮಾಸ ಇಜ್ಜನ್ನ ಒಂತೆ ಕೋರಿದ ಸುವಿಲ ಪಾಡೋಡು ಖುಷಿ ಆವು ಪನಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಓ ಮಾಸ ಇಜ್ಜಿಂಡ ಸುವಿಲ ಪಾಡೋಡ್ಗೆ ಅವನೇರು ತಿನ್ಪುನಿ. ಜುಬೇದಕ್ಕ ಎಂಕ್ಲ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಪನಂದುಲ್ಲೇರ್ ಜುಬೇದಕ್ಕ ಅಂದೇ.
ಶುಭಕ್ಕ ಬತ್ತೀರು ನಮ್ಮ ನಿವಾಸ. ಹಲೋ ಬ್ರದರ್ ಆ್ಯಂಡ್ ಸಿಸ್ಟರ್. ಹಲೋ ಹಲೋ ಶುಭಕ್ಕ ಎಂಚಲ್ಲಾರು ಲೈವ್ಗೂ ಬತ್ತಿನಾಯ್ಕ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ದಾದಾ ಸ್ಪೆಷಲ್ ಶುಭಕ್ಕ ಇರೇಗ್. ಮಾರಿ ಎಣ್ಣೆ ಬ್ರದರ್ ಪನಂದ್ರೆ ಎಂಕಲ್ನ ಕುಡ್ಲ ಸಿಟಿಟ್ ಓಳ್ ಚಲಿ ಮುಲ್ಪ ಸೆಕೆನೆ ಪನೊಂದುಲ್ಲೇರು ಮಾರಿ ಬ್ರದರ್. ಆರ್ ಕುಡ್ಲ ಸಿಟಿ ಟಿಪ್ಪುನತೆ ಅಂಚಾರೆ ಚಲಿ ಇಜ್ಜಿಗೆ ಸೆಕೆನೆಗೆ. ಸರೋಜಕ್ಕ ಪನಂದುಲ್ಲೇರು ಎಂಕಲ ಕೋರಿದ ಕಾರ್ ಇಷ್ಟ ಆಂಡಲ ಒಂತೆ ಮಾಸ ಪಾಡೋಡು ಪನಂದುಲ್ಲೇರು ಸರೋಜಕ್ಕ. ಸರೋಜಕ್ಕಗ್ಲ ಕೋರಿದ ಕಾರ್ ಇಷ್ಟ ಗ್ಯಾಂಡ ಅಂತೆ ಮಾಸಲ ಪಾಡೋಡ್ಗೆ. ರವೀಂದ್ರನ್ ಬ್ರದರ್ ಹಾಯ್ ಅಕ್ಕ. ಮಟನ್ ಬಿರಿಯಾನಿ ಬಲ್ಲೆ ಅಕ್ಕ ಪನೊಂದುಲ್ಲೇರು ರವೀಂದ್ರನ್ನೇ. ಹಾಯ್ ಅಕ್ಕ ಮಟನ್ ಬಿರಿಯಾನಿ ಬಲ್ಲೆ ಅಕ್ಕ ಅಂದು. ಶುಭಕ್ಕ ಸೂಪರ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು. ಸರೋಜಕ್ಕ ಸೋಡಾ ಇಜ್ಜಕ್ಕೆ ನಂದುಲ್ಲೇರು ಸೋಡದಾರು ಬೈಜ್ಜೇರು ಸರೋಜಕ್ಕ. ಆರು ಬೈದು ಜರಿನಿ ಸೋಡಾಲೆಜ್ಜಿ ಮಾಲ್ಲೆಜ್ಜಿ. ಶುಭಕ್ಕಾಗ ಫಿಶ್ ಕರಿಗೆ ಓಕೆ. ಚಂದ್ರಾಚಕ್ಕ ಅಕ್ಕ ಓಲೇರ್ಗೆ ನಂದುಲ್ಲೇರು ಅಕ್ಕ ಪೋಯಲೋಲ್ ಅಲ್ಲ ಉಲ್ಲೋಲಿ ಇಲ್ಲಾಡುಲ್ಲೋಲ್. ಶುಭಕ್ಕ ವನಸ ಅಂಡೇಕೆ ನಂದುಲ್ಲೇರು ವನಸ ಆಣ ಶುಭಕ್ಕ ಎಂಕ್ಲೆಗ್ ಮೀನ್ ಇರೇಗ್ ದಾದಾ ಸ್ಪೆಷಲ್ ಶುಭಕ್ಕ ಇರೇ ಫಿಶ್ ಕ್ರೈ ಪಂಡರತೆ ಓಕೆ ಸಾರಿ ಇರೇಗ್ ಫಿಶ್ ಇರೇಗ್ಲ. ಸತೀಶ್ ಬಾಬಾ ಓಲೇರಂದು ಗೊತ್ತುಜ್ಜಿ ಚಂದ್ರವತಿ ಅಕ್ಕ ಅವ್ರು ಒಡೆಪೋಯರ ಗೊತ್ತುಜ್ಜಿ. ಮಾರಿ ಬ್ರದರ್ ಪನಂದುಲ್ಲೇರು ಸ್ಕಿನ್ ಔಟ್ ಚಿಕನ್ ಬೋರಿಂಗ್ ವಿತ್ ಸ್ಕಿನ್ ಎಡ್ಡೆ ಆಪುಂಡು ಐಟ್ಲ ಟೈಸನ್ ಕೋರಿ ಇಪ್ಪುಡು ಪನೊಂದುಲ್ಲೇರು ಅಂದ್ ಮಾರಿ ಬ್ರದರ್ ಸ್ಕಿನ್ ಔಟ್ ಚಿಕನ್ ಬೋರಿಂಗ್ ವಿತ್ ಸ್ಕಿನ್ ಎಡ್ಡೆ ಆಪುಂಡು ಐಟ್ಲ ಟೈಸನ್ ಕೋರಿ ಇಪ್ಪುಡು ಅಂದ್. ಚಂದ್ರವತಿ ಅಕ್ಕನ ಸೋಡಾ ಸರ್ಬತ್ ಬತ್ತನ್ ತುಲೆ. ಸರೋಜಕ್ಕ ನಂದುಲ್ಲೇರು ರಕ್ಷಿ ಓಲಲ್ ಅಜ್ಜಿಲ್ಲಾಗ್ ಪೋಯಲ ಕೇನಂದುಲ್ಲೇರು ಸರೋಜಕ್ಕ. ರಕ್ಷಿ ಇಜ್ಜೇರಿನಿ ರಕ್ಷಿ ಬೈಜೇರಿ ಚಂದ್ರವತಿ ಅಕ್ಕ ರಕ್ಷಿ ಓಲ್ಲೇರಿ ರಚ್ಚು ಓಲ್ಲೇರಿ ಇನಿ ಬೈಜೇರತ್ತೆ ಅಜ್ಜಿಲ್ಲಾಗ್ ಪೋಯರ ಅಂದ್ ಕೇನೊಂದುಲ್ಲೇರು ತುಲೆ. ಸರೋಜಕ್ಕ ಕೇನೊಂದುಲ್ಲೇರು ರಕ್ಷಿತ್ ಅಕ್ಕ ಅಜ್ಜಿಲ್ಲಾಗ್ ಪೋಯರ ಕೇನೊಂದುಲ್ಲೇರು. ಮಾರಿ ಬ್ರದರ್ ಪನೊಂದುಲ್ಲೇರು ಒಂಜಿ ಕಾಲಾಡ್ ಇತ್ತಿನ ಫೇಸ್ಬುಕ್ ದ ಕುಶಲ್ದ ತುಳುವೆರ್ ಗ್ರೂಪ್ ನೆಂಪು ಆಂಡ್ ಪನೊಂದುಲ್ಲೇರು ಅಂದೇ ಮಾರಿ ಬ್ರದರ್ ಎಂಚ ನೆನ್ಪಾಂಡಿತ್ತೆ. ಮಾರಿ ಬ್ರದರ್ ಒಂಜಿ ಕಾಲಾಡ್ ಇತ್ತಿನ ಫೇಸ್ಬುಕ್ ದ ಕುಶಲ್ದ ತುಳುವೆರ್ ಗ್ರೂಪ್ ನೆನ್ಪಾಂಡತೆ ಎಂಚ ನೆನ್ಪಾಂಡಿರೆಗಿತ್ತೆ. ಸತೀಶ್ ಅನ್ನೆ ಬತ್ತೀರ ಹಾಯ್ ಲೈಕ್ ಕೊರ್ತೆ ಪನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಲೈವ್ಗ್ ಸ್ವಾಗತ ಇರೇಗ್ ಲೈಕ್ ಕೊರ್ತಿನಾಯ್ಕ್ ಮಸ್ತ್ ಟ್ಯಾಂಕ್ಸ್ ಸತೀಶ್ ಅಣ್ಣ ಎಂಚಲಾರು ಒನಸಂಡೆ ದಾದಾ ಸ್ಪೆಷಲ್. ಚಂದ್ರವತಿ ಅಕ್ಕ ಪನಂತುಲ್ಲೆ ಗುಡ್ಡೆಡ್ ಉಲ್ಲೇರ್ ರಾದಿಪ್ಪು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಗುಡ್ಡೆಡ್ ಉಲ್ಲೇರ್ ಆದಿಪ್ಪು ಪನೊಂದುಲ್ಲೇರು. ಚಂದ್ರವತಿ ಅಕ್ಕ ಉಲ್ಲಾಲ್ ಇಲ್ಲಾಡ್ ಪನೊಂದುಲ್ಲೇರು ರಕ್ಷಿತಕ್ಕ ಇಲ್ಲಾಡ್ ಉಲ್ಲೇರ್ಗೆ ಪನೊಂದುಲ್ಲೇರು ಅಲ್ಲಿ ಚಂದ್ರವತಿ ಅಕ್ಕ. ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶ್ ದೇವಿರ್ ಬತ್ತೇರು ಅಂದಂದು ಸತೀಶ್ ದೇವಿರ್ ಬತ್ತೇರು. ಮಾರಿ ಬ್ರದರ್ ಅವು 2018 ಇತ್ತುಂಡು ಪನೊಂದುಲ್ಲೇರು ಅಂದೇ ಮಾರಿ ಬ್ರದರ್ ಇತ್ತೆ ಇಜ್ಜೆ ಫೇಸ್ಬುಕ್ ಗ್ರೂಪ್ ಅವು ಇತ್ತೆ ಇಜ್ಜ ಮಾರಿ ಬ್ರದರ್ ಅವು ಗ್ರೂಪು ಅವಿರಗಿತ್ತೆ ನೆಂಚ ನೆನ್ಪಾಂಡ್. ದೇವೇರ್ ಟೆಂಪಲ್ಡ್ ಉಲ್ಲೇರು ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಸರೋಜಕ್ಕ ದೇವೇರ್ ಟೆಂಪಲ್ಡ್ ಉಲ್ಲೇರು ಅಂಚನೆ ಅಲ್ಲೇ ಸತೀಶ್ ಅನ್ನೆ ಕೈಕ್ ಮೆಹಂದಿ ಒಂದಿತ್ತೇರ್ಗೆ ಅಂಚ ಲೇಟ್ಗೆ. ಚಂದ್ರವತಿ ಅಕ್ಕ ಹಾಯ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಚಂದ್ರವತಿ ಅಕ್ಕ ಇರೇಗ್ ಸತೀಶ್ ಅನ್ನೆ ಹಾಯ್ ಪನೊಂದುಲ್ಲೇರು. ಸರೋಜಕ್ಕ ಹಾಯ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಸರೋಜಕ್ಕಲ ಹಾಯ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಎಂಚ ಉಲ್ಲಾರ್ ಪೂರ ಕೇನೊಂದುಲ್ಲೇರು ಎಂಕ್ಲು ಹುಷಾರುಲ್ಲ ಸತೀಶ್ ಅಣ್ಣ. ನೆಟ್ವರ್ಕ್ ತಿಕ್ಕುಜಿ ಚಂದ್ರವತಿ ಅಕ್ಕ ಪನೊಂದುಲ್ಲೇರು ನೆಟ್ವರ್ಕ್ ತಿಕ್ಕುಜಿ ಪನೊಂದುಲ್ಲೇರು.
ನಮ್ಮ ನಿವಾಸ ನೆಟ್ವರ್ಕ್ ಕಮ್ಮಿ ಉಂಡು ಅಂಚ ಬಾಯ್ ಪನಂದ್ರೆ ಓಕೆ ಓಕೆ ಶುಭಕ್ಕ ಈತ್ ಬರ್ತು ಲೈವ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಓಕೆ ಓಕೆ ಬಾಯ್ ಇರೇಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಸರೋಜಕ್ಕ ನೆಟ್ ದಾನೆ ತಿರುಗುನಿ ಗೊತ್ತುಜ್ಜಿ ಜ್ಯೋತಿ ಅಕ್ಕ ಬತ್ತೇರು ಹಾಯ್ ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು ಲೈವ್ಗೂ ಸ್ವಾಗತ ಎರೆಗ್ ಒನಸಾಂಡೆ ದಾದ ಸ್ಪೆಷಲ್ ಜ್ಯೋತಿ ಅಕ್ಕ ಎರೆಗ್ ಹಾಯ್ ಮಾತಾರೆಗ್ಲ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಕೊಂಚ ಮಾತಾರ್ಲ ಹಾಯ್ ಪನ್ಲೆ ಸತೀಶನ್ನೇ ನೆಟ್ವರ್ಕ್ ಇಜ್ಜಿ ಅನ್ನ ಇರೆಗ್ ಪನೊಂದುಲ್ಲೇರು ಅಂದಿ ಎಂಕ್ ನೆಟ್ವರ್ಕ್ ಇಜ್ಜಿ ಮಸ್ತ್ ಮೋಡ ಉಂಡು ಮುಲ್ಪ ಅಂಚ ನೆಟ್ವರ್ಕ್ ಇಜ್ಜಿ ಮಾರೆ ನೆಟ್ವರ್ಕ್ ಭಾರಿ ಪ್ರಾಬ್ಲಮ್ ಶುಭಕ್ಕ ಸತೀಶ್ ಅಣ್ಣ ಹಾಯ್ ಪನೊಂದುಲ್ಲೇರು ಶುಭಕ್ಕ ಸತೀಶ್ ಅಣ್ಣ ಇರೆಗ್ ನಮ್ಮ ನಿವಾಸ ಹಾಯ್ ಪನೊಂದುಲ್ಲೇರು ಅರೆಗ್ಲೊಂಜಿ ಹಾಯ್ ಪನ್ಲೆ ನಮ್ಮ ನಿವಾಸ ಗುಡ್ ನೈಟ್ ಪನೊಂದುಲ್ಲೇರು ಓಕೆ ಓಕೆ ಶುಭಕ್ಕ ಇರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಸತೀಶ್ ಅನ್ನೆಲ್ಲ ಹಾಯ್ ನಮ್ಮ ನಿವಾಸ ಪಂಡೇರು ಒನಸಾಡು ಚಿಕನ್ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಚಿಕನ್ ಏನಿ ಓಕೆ ಓಕೆ ಸರೋಜಕ್ಕಕ್ಕೆ ಏನೊಂದುಲ್ಲೇರು ಮೆಹಂದಿ ದಾಯಿ ಮದಿಮೆ ಉಂಡ ಸತೀಶ್ ಅಣ್ಣ ಸರೋಜಕ್ಕಕ್ಕೆ ಏನೊಂದುಲ್ಲೇರು ಮೆಹಂದಿ ಉಂಡೆ ಸತೀಶ್ ಅಣ್ಣ ಅಂತ ಮೆಹಂದಿ ದಾಯಿ ಮದಿಮೆ ಉಂಡೆ ಸತೀಶ್ ಅಣ್ಣ ಅಂತ ಕೇನೊಂದುಲ್ಲೇರು ಮಾಲ್ ಇಜ್ಜೇರಿನಿ ಅಂದ ಸತೀಶ್ ಅಣ್ಣ ಮಾಲ್ ಬೈಜೇರು ಅರ್ನ ಮಾಲ್ ಖಾಲಿ ಆತನಿಗೆ ಮಾಲ್ ಕೊನಾರ ಪೋತೇರು ಇರೇಗ್ ದಾದ ಸ್ಪೆಷಲ್ ಎಂಕ್ಲೆಗ್ ಮೀನು ಜ್ಯೋತಿ ಅಕ್ಕ ಮೀನು ಎಂಕ್ಲೆಗ್ ಮೀನು ಸ್ಪೆಷಲ್ ಸತೀಶ್ ಅನ್ನೆ ಪನಂದ್ರೆ ಖಾಲಿ ಮೆಹಂದಿ ದೀಪುನೆ ಅಂಡ್ ಎಂಕ್ ಮದಿಮೆ ಇಜ್ಜಿ ಪನಂದುಲ್ಲೇರು ಸತೀಶ್ ಅನ್ನೆ ಖಾಲಿ ಮೆಹಂದಿ ದೀಪನೆಗೆ ಅಂಡ್ ಮದಿಮೆ ಇಜ್ಜಿಗೆ ಸರೋಜಕ್ಕ ತುಲೆ ಖಾಲಿ ಮೆಹಂದಿ ದೀಪನಿಗೆ ಮದಿಮೆ ಇಜ್ಜಿಗೆ ಅತ್ತ ಅರೆಗ್ ಪೊನ್ನು ತೋರ ಪನೊಂದಿತ್ತೇರು ಏರ್ಲ ಪೊನ್ನು ತೂಪುಜೇರು ಅದೇ ಸತೀಶ್ ಅಣ್ಣ ಸುಮಾರು ಜನಟ ಪಂಡೇರು ಪೊನ್ನು ತುಲೆ ಅಂದ್ ಏರ್ಲ ಪೊನ್ನು ತೂಪುಜೇರು ಅಂಚ ಖಾಲಿ ಮೆಹಂದಿ ಎದಿಯೇರು ಅರೈಕ್ ಪೊನ್ನು ತೂಪುಜೇರತ್ತ ಏರ್ಲ ಜ್ಯೋತಿ ಅಕ್ಕ ಜೋಕುಲು ಎಂಚೊಲ್ಲೇರು ಐಂಜನ ಐಡುಡುಲಾರದೆ ಕಮೆಂಟ್ ಮಾಡ್ಲೆ ಪಾತಿರ್ಲಿ ಬೇಗ ಪಾತಿರ್ಲಿ ಕಲ್ಪುನ ಮೆಹಂದಿ ದಿವರೆ ಗನ್ನ ಯಾನ್ ಪನ ಅಂದೇ ಮೆಹಂದಿ ದಿವರೆ ಕಲ್ಪಿನೇ ಸತೀಶ್ ಅಣ್ಣ ಇರು ಮೆಹಂದಿ ದಿವರ ಕಲ್ಪುನಿ ಅತೆ ಇರೆ ದೀನ್ಯಾ ದಿವರೆ ಕಲ್ತೊಂದುಲ್ಲಾರ ಓಕೆ ಓಕೆ ಜ್ಯೋತಿ ಅಕ್ಕ ಪನೊಂದುಲ್ಲೇರು ಮದಿಮೆ ಎಂಕುಲು ಬರ್ಪ ಪಂದ್ ಪೋಡಿಗೆ ಆದ್ ಪಂಡ್ ಅಂದಂದು ಜ್ಯೋತಿ ಅಕ್ಕ ಎಂಕುಲು ಪೋಪಂದಾರೆ ಪೋಡಿಗೆ ಆಪುಂಡು ಮದಿಮೆಗೆ ಖರ್ಚೆ ಆಪುಂಡು ಅತ್ತೆ ಅಂಚ ಸರೋಜಕ್ಕ ಪನೊಂದುಲ್ಲೇರು ಅಂಚ ಪನಾಡೆ ಇತ್ತೆ ಪ್ರಾಯ ಸರಿ ಆವಡ್ ದಾಲ ಕಡೆ ಸೂಜಿ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶ್ ಅಣ್ಣ ಎರೆಗ್ ಪ್ರಾಯ ಆತಜಿಗೆ ಅಂಚ ಪ್ರಾಯ ಸರಿ ಆವಡ್ ದಾಲ ಕಡೆ ಸೂಜಿ ಪನೊಂದುಲ್ಲೇರು ತೂಲೆ ಜೋಕುಲು ಹುಷಾರುಲ್ಲೇರನ್ನ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಓಕೆ ಓಕೆ ಜ್ಯೋತಿ ಅಕ್ಕ ಅಲ್ಲ ಚಂದ್ರಾತಕ ಏನಂದುಲ್ಲೇರು ಸತೀಶ್ ಅಣ್ಣ ದಾನೆ ಸತೀಶ್ ಬಾಬಾ ಎಂಕ್ಲೆಗ್ ಮಾತ ಸುದ್ದಿ ಇಜ್ಜಂದೆ ಮೆಹಂದಿ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ತೂಲೆ ಚಂದ್ರಾತಕ ಏನಂದುಲ್ಲೇರು ಎಂಕ್ಲೆಗ್ ಪೂರ ಸುದ್ದಿ ಇಜ್ಜಂದೆ ದಾನೆ ಮೆಹಂದಿ ಇಂದು ಎಂಕ್ಲೆ ಏರೆಗ್ಲ ಪಂತ್ ಜರತ್ತೇರು ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಪೋಡಿಗೆ ದಾಲ ಇಜ್ಜಿ ಪೂರ ಕೊರ್ಪೆ ಪಂತೇರು ಲೈವ್ಡು ಮದಿಮೆಗ್ ಪೂರ ಕಾಸು ಪನೊಂದುಲ್ಲೇರು ಅಂದ್ ಅರ್ನ ಮದಿಮೆಗ್ ಪೂರ ಖರ್ಚು ಪೂರ ಕೆಲವು ಜನ ತೂಪೆ ಪಂತೇರಾನಿ ಅರ್ನ ಮದಿಮೆದ ಖರ್ಚು ಕೆಲವು ಜನ ಪೂರ ತೂಪೆ ಪಂತೇರು
ಚಂದ್ರವತಿ ಅಕ್ಕ ಆರು ಪನಂದುಲ್ಲ ಇರ್ತಲೆ ಕಲ್ಪನಾ ಮೆಹಂದಿದಿವರೆಗೆ ಚಂದ್ರವತಿ ಅಕ್ಕ ಅಂದ ಪನಂದುಲ್ಲ ಸತೀಶ್ ಅನ್ನೆ ಆರು ಮೆಹಂದಿದಿವರೆ ಕಲ್ತಾಯ್ಬಕ್ಕ ಕರೆಕ್ಟ್ ಪೂರ ಡಿಸೈನ್ ಪೂರ ಕಲ್ತಾಯ್ಬಕ್ಕ ಮದಿಮೆ ಆಯ್ಪುನಿಗೆ ಯಾರೆಗೆ ಮೆಹಂದಿ ದೀಪುನ್ ಆರ್ನ ಮದಿಮೆಗೆ ಆರೆ ಮೆಹಂದಿ ಒಂದು ಮದಿಮೆ ಆಯ್ಪುನಿಗೆ ಅಲ್ಲ ಚಂದ್ರವತಿ ಅಕ್ಕ ಪನಂದುಲ್ಲೇರು ಮದಿಮೆಗು ಒಂಜಿ ಮಾತರೆಗ್ಲ ಪನ್ಲೆ ಎಂಕ್ಲೆಗ್ ಡ್ಯಾನ್ಸ್ ಮಲ್ಪರೆ ಉಂಡು ಪನಂದುಲ್ಲೇರು ಸತೀಶ್ ಅಣ್ಣ ಚಂದ್ರವತಿ ಅಕ್ಕ ಪನಂದುಲ್ಲೇರು ತುಲೆ ಮದಿಮೆಗ್ ಒಂಜಿ ಮಾತರೆಗ್ಲ ಪನ್ಲೆ ಎಂಕ್ಲೆಗ್ ಡ್ಯಾನ್ಸ್ ಮಲ್ಪರೆ ಉಂಡು ಪನಂದುಲ್ಲೇರು ಸತೀಶ್ ಅಣ್ಣೆ ಪನಂದುಲ್ಲೇರು ಎಡ್ಡೆ ದೀಪೆ ಮೆಹಂದಿ ಪನಂದುಲ್ಲೇರು ಓಕೆ ಓಕೆ ನನ್ನ ಏರಗ್ಲ ಮೆಹಂದಿ ಇತ್ತನ ಸತೀಶ್ ಅಣ್ಣಗೆ ಪನ್ಲೆ ಸತೀಶ್ ಅಣ್ಣ ಎಡ್ಡೆ ಮೆಹಂದಿ ದೀಪೆ ರವೆ ಏರ್ನಲ ಮೆಹಂದಿ ಪೂರ ಇತ್ತಂಡ ಸತೀಶ್ ಅಣ್ಣ ನಂಜಿ ಕಾಂಟ್ಯಾಕ್ಟ್ ಮಲ್ಪಲೆ ಯಾರು ಎಡ್ಡೆ ಮೆಹಂದಿ ದೀಪರಿಗೆ ಜ್ಯೋತಿ ಅಕ್ಕ ಸತೀಶ್ ಅಣ್ಣನ ಮೆಹಂದಿದ ಲೆಕ್ಕೊಡು ಚಿಕನ್ಲ ನೀರು ದೋಸೆ ಎಲ್ಲ ತಿನ್ನೊಂದುಲ್ಲೇರ್ಗೆ ಓ ಸತೀಶ್ ಅಣ್ಣ ಈರ್ನ ಮೆಹಂದಿದ ಲೆಕ್ಕೊಡು ಜ್ಯೋತಿ ಅಕ್ಕ ಚಿಕನ್ಲ ನೀರು ದೋಸೆ ಎಲ್ಲ ತಿನ್ನೊಂದುಲ್ಲೇರ್ಗೆ ಎತ್ತೆ ಆವು ಚಂದ್ರವತಿ ಅಕ್ಕ ಪನ್ಪೆ ಮಾಲ್ಲ ಉಂಡು ನಲಿಪೊಲಿ ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಪನ್ಪೇರ್ಗೆ ಅವೇ ಮಾಲ್ಲ ಉಂಡುಗೆ ನಲಿಪೊಲಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಸೂಪರ್ ಸೂಪರ್ ಸತೀಶ್ ಬಾಬಾ ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಸರೋಜಕ್ಕ ಪನೊಂದುಲ್ಲೇರು ಎಂಕ್ ಮೆಹಂದಿ ಡಿಲೀಟ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಸರೋಜಕ್ಕಗ ಮೆಹಂದಿ ಡಿಲೀಟ್ಗೆ ಅವೆಂಚ ಡಿಲೀಟ್ ಆಯ್ನಿ ಅಂದೆ ಸರೋಜಕ್ಕ ಅವೆಂಚ ಡಿಲೀಟ್ ಆಯ್ನಿ ಮೆಹಂದಿ ಜ್ಯೋತಿ ಅಕ್ಕಕ್ಕೇನೋ ಸತೀಶ್ ಅಣ್ಣ ಫ್ರೀಯೇ ಮೆಹಂದಿ ದೀಪುನ್ಕೇನಂದುಲ್ಲೇರು అందుకే ఫ్రీಗೆ ಯಾರ್ದಲ್ಲ ದುಡ್ಡುಗೆ ತೊಂಜೇರು ಅವೇ ಜ್ಯೋತಿ ಅಕ್ಕ ಏರಂಡಲ್ಲ ಮೆಹಂದಿ ಇತ್ತಂಡ ಸತೀಶ್ ಅಣ್ಣನ ಕಾಂಟ್ಯಾಕ್ಟ್ ಮಾಡ್ಬಲ್ಲ ಯಾರು ಫ್ರೀ ಆದ ಮೆಹಂದಿ ದೀಪೇರು ಯಾನ್ ಐಸ್ ಕ್ರೀಮ್ ಕೊರ್ಪೆ ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಚಂದ್ರವತಿ ಅಕ್ಕ ಐಸ್ ಕ್ರೀಮ್ ಕೊರ್ಪೇರಿಗೆ ಮೆಹಂದಿದ ಲೆಕ್ಕೊಡು ದೀಲೆ ಪನ್ಯ ಎಂಕ್ ಮೆಹಂದಿ ದೀಲೆ ಸತೀಶ್ ಅಣ್ಣ ಪನ್ಯ ಅವು ಡಿಲೀಟ್ ಮಲ್ದಾರಿ ಎಂಕ್ ಮೆಹಂದಿ ಡಿಲೀಟ್ ಸತೀಶ್ ಅಣ್ಣ ಅಂದ ಆತನ ಸರೋಜಾಕ್ ಇರೆ ಕೆಪ್ಪು ಮುಪ್ಪ ಆಪುಂಡತೆ ಅವು ತೂಲೆಗೆ ಕರೆಕ್ಟ್ ಎಂಕ್ ಮೆಹಂದಿ ಡಿಲೀಟ್ ಸತೀಶ್ ಅಣ್ಣ ಅಂದ್ ಲೈವ್ ದಾಗ್ಲೆಗ್ ಫ್ರೀಗೆ ಜ್ಯೋತಿ ಅಕ್ಕ ತೂಲೆ ಲೈವ್ಗೆ ಯಾರು ಬರ್ಪೇರು ಲೈವ್ ಉಡಿತನಾಗ್ಲೆ ಪೂರ ಫ್ರೀಗೆ ಸತೀಶ್ ಅಣ್ಣ ಮೆಹಂದಿ ದೀಪರಿಗೆ ಫ್ರೀ ಆದ್ ಜ್ಯೋತಿ ಅಕ್ಕ ಕೇಂಡತೆ ಲೈವ್ ದಾಗ್ಲೆಗ್ ಪೂರ ಫ್ರೀಗೆ ಸರೋಜಕ್ಕ ಸತೀಶ್ ಅಣ್ಣ ಒರಿಯಾಗ್ 1,000 ಪನೊಂದುಲ್ಲೇರು ಇಜ್ಜಿಜ್ಜಿ ಲೈವ್ ಉಡಿತನಾಗ್ಲೆಗ್ ಫ್ರೀಗೆ ಸರೋಜಕ್ಕ ಅವು ಬೇತೆ ಎರೆಗಳುಂಡಲ್ಲ ಕಾಸು ದೇತವನ್ ಬೇರ್ಗೆ ಬೊಕ್ಕ ಲೈವ್ ಉಡಿತನಾಗ್ಲೆಗ್ ಫ್ರೀಗೆ ಚಂದ್ರವತಿ ಅಕ್ಕ ಪನೊಂದುಲ್ಲೇರು ಡಿಜೆ ದಾರೆಗ್ ಪನೊಡ್ಚಿ ಪನೊಂದುಲ್ಲೇರು ಡಿಜೆ ಇಜ್ಜಿಂಡ ನಲಿಪಿನೆಂಚ ಚಂದ್ರವತಿ ಅಕ್ಕ ಡಿಜೆ ಬೋಡತೆ ಡಿಜೆ ದಾರೆಗ್ ಪನಾಡಿಯೇ ಡಿಜೆ ದಾರೆಗ್ ಪನೋಡತೆ ಇಜಿನ ಎಂಚ ನಲಿಪುನಿ ಜ್ಯೋತಿ ಅಕ್ಕ ಗುಡ್ ಪನೊಂದುಲ್ಲೇರು ಗುಡ್ ಸತೀಶ್ ಅಣ್ಣ ವೆರಿ ಗುಡ್ ಸರೋಜಕ್ಕ ಅಂದ್ ಡಿಲೀಟ್ ಮಲ್ತಂಡ ನೆರ್ಪಾರ್ ಪನೊಂದುಲ್ಲೇರು ಅಂದ್ ಸರೋಜಕ್ಕ ಐಕಿರಂಚ ಅವನ್ಯಾರೆ ಎಂಕ್ ಮೆಹಂದಿ ಡಿಲೀಟ್ ಸತೀಶ್ ಅಣ್ಣ ಅಂದ್ ಓ ಅಂಚನಾ ಎಂಕ್ ಮೆಹಂದಿ ಡಿಲೀಟ್ ಅಂದು ಡಿಲೀಟ್ ಮಲ್ತಂಡ ನೆರ್ಪಾರ್ ಅಂದ್ ಅಂಚ ಓಕೆ ಓಕೆ ಸತೀಶ್ ಅನ್ನೆ ನೆರ್ರೆಗ್ ಬಲ್ಲಿ ಎಡ್ಡೆ ಆತು ಜಿಂಡ ಪನೊಂದುಲ್ಲೇರು ನೆರ್ರೆಗ್ ಬಲ್ಲಿಗೆ ಎಡ್ಡೆ ಆತು ಜಿಂಡ ಮೆಹಂದಿ ದೀಪೇರಿಗೆ ಯಾರು ಎಡ್ಡೆ ಆಯ್ಜಿಂಡ ನೆರ್ರೆಗ್ ಬಲ್ಲಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಡಿಜೆ ಉಂಡು ಪನೊಂದುಲ್ಲೇರು ಡಿಜೆ ಸೋಡಾ ಬೋಡು ಪನೊಂದುಲ್ಲೇರು ಸರೋಜಕ್ಕ ಜ್ಯೋತಿ ಅಕ್ಕ ಅಕ್ಕ ಒಲ್ಲೇರ್ಕೆ ಏನಂದುಲ್ಲೇರು ಅಕ್ಕ ಉಲ್ಲೋಲ್ ಬಾಲೆಗ್ ಒಂಚೂರು ಶೀತ ಆತಂಡಿ ಅಂಚ ಚೊರೆ ಮಲ್ತೆ ಅಂಚ ಪೋಯಲಾಲ್ ಬಾಲೆಗ್ ಶೀತ ಅದ ಎಂತ ಚೊರೆ ಪಟ್ ಮಲ್ತೆ ಅಂಚ ಪೋಯಲಾಲ್ ಡಿಜೆ ದಾರೆಗ್ ಪನೋಡ್ಚ ಅಂಚ ಪನ್ನಿ ಡಿಜೆ ದಾರೆಗ್ ಪನೋಡು ಚಂದ್ರವತಿ ಅಕ್ಕ ಡಿಜೆ ನಾವು ನಾಗೇಶ್ ಅಣ್ಣಡು ಉಂಡು
DJ ಸೋಡಾ ಸರ್ಬತ್ ಮಾಲ್ಪುರ ನಾಗೇಶ್ ಅನ್ನಡ ಉಂಡು ಚಂದ್ರಾವತಿ ಅಕ್ಕ ಬೇತೆರೆಗ್ಲ ಪನಡ ಒಂದಿಜ್ಜಿ ನಮನ ಲೈವ್ಗು ಬರ್ಪುನಾರ್ಡನೆ ಉಂಡು DJ ಪೂರ ಉಂಡು ನಾಗೇಶ್ ಅನ್ನೆನೆ ಪೂರ ಪೂರ ಕಾಂಟ್ರಾಕ್ಟ್ ನಾಗೇಶ್ ಅನ್ನೆ ಡಿಜೆದ ಮಾಲ್ದ ಸೋಡಾ ಸರ್ಬತ್ ಪೂರ ನಾಗೇಶ್ ಅನ್ನ ಲೆಕ್ಕೋಡು. ಓ ದೇವರೇ ಅಂಚಾಂಡ ಬೊಡ್ಚಿ ಪನೊಂದುಲ್ಲೆ ಅಲೆ ಎಡ್ಡೆ ಆತಜಿನ ಬೊಡ್ಚಿಗೆ ಜ್ಯೋತಿ ಅಕ್ಕ ಪನೊಂದುಲ್ಲೇರು. ಓ ದೇವರೇ ಅಂಚಾಂಡ ಬೊಡ್ಚಿ ಪನೊಂದುಲ್ಲೇರು. ಸರೋಜಕ್ಕ ಪನೊಂದುಲ್ಲೇರು ಅಕ್ಕನ ಗೊಂಗೆ ಕೊನೊತ್ತೇರು ಪನೊಂದುಲ್ಲೇರು. ಓ ಗೊಂಗೆ ಕೊನೊಪ್ಪುನ ಗೊಂಗೆ ಒಲ್ಲ ಎನಾನ್ ಕೊನ ಓಡಾತೆ ಅಲ್ಲ ಏನು ಕೊನ ಅಂದು ಸರೋಜಕ್ಕ ಗೊಂಗೆ ಎನಾನಂಡ ಕೊನವ ಅಲ್ಲೇನು ಕೊನ ಅಂದು ಮಾರ್ರೆ. ಸೋಡಾ ಸರ್ಬತ್ ಮಾಲ್ ಉಂಡು ಪೂರ ಬಲೆ ನಾಗೇಶ್ ಅಣ್ಣನ ಲೆಕ್ಕೊಡು ಪೂರ ಅಂದಂದು ನಾಗೇಶ್ ಅಣ್ಣನ ಲೆಕ್ಕೊಡು ಪೂರ ಉಂಡು. ಮಾಲ್ ಉಂಡು DJ ಉಂಡು ಸೋಡಾ ಸರ್ಬತ್ ಉಂಡು ಪೂರ ಉಂಡು ನಾಗೇಶ್ ಅಣ್ಣನ ಲೆಕ್ಕೊಡು. DJ ಎಂಕಲ್ನ ಉಂಡು ಪನೊಂದು DJ ಸತೀಶ್ ಅಣ್ಣನೇ ಉಂಡುಗೆ DJ ಅಂಚಣ್ಣದಾಲ ಪ್ರಾಬ್ಲಮ್ ಇಂಜಿ DJ ಸತೀಶ್ ಅಣ್ಣಡನೆ ಉಂಡು. DJ ಬೋರ್ಡ್ ಮಾಲ್ ಬುರ್ಚಿಯೇ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ DJ ಲ ಬೋರ್ಡು ಮಾಲ್ ಇಜ್ಜಿಂಡು ಎಂಚ ನಲಿಪುನಿ ಚಂದ್ರಾವತಿ ಅಕ್ಕ ಇರೇಗ್ ಮಾಲ್ ಬೊರ್ಚೆ ಅಂಚ ಇರೇಗ್ ಮಾಲ್ ಬೊಡ್ಚಿಂಡ ಮಲ್ಲೆಜಿ ಚಂದ್ರಾವತಿ ಅಕ್ಕ ಇರು ನೀರು ಪರ್ಲೆ ಅವೇ ಬೊಕ ಎಂಕ್ಲೆ ಪೂರ ಮಾಲ್ ಬೋರ್ಡು DJ ಲ ಬೋರ್ಡು. ವಿಜ್ಜು ವಿಲಾಗ್ ಬತ್ತೀರ ಹಾಯ್ ವಿಜ್ಜು ವಿಲಾಗ್ ಇರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಲೈವ್ಗೆ ಸ್ವಾಗತ ವಿಜ್ಜು ವಿಲಾಗ್ ಎಂಚೆಲ್ಲಾರು ವಿಜ್ಜು ವಿಲಾಗ್ ಹೊನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ ವಿಜ್ಜು ವಿಲಾಗ್. ನಾಗೇಶ್ ಅಣ್ಣಗ್ ಅಮಲು ಆತುಂಡು ಅಂದಂದು ನಾಗೇಶ್ ಅಣ್ಣಗ್ ಅಮಲ್ ಆತುಂಡು ಇನಿ ಬೈಜೇರು ತುಲ್ಲೆ ಇಜ್ಜಿಂಡ ಎಂಕ್ಲೇನೆ ಅಮಲ್ ಮಲ್ಪೇರ ರೇಪವನ್ನ ಪನೊಂದುಲ್ಲೇರು. ಓಕೆ ಜ್ಯೋತಿ ಅಕ್ಕ ನೀರ್ಲ ಉಂಡು ಬೊಕ್ಕ ಕಲಿ ಉಂಡು ಮಾಲ್ ಉಂಡು ಸೋಡಾ ಸರ್ಬತ್ ಉಂಡು ನಿಗ್ಲೆಗ್ ಹೂ ಬೋಡ ಹೂಗೆ ತೊನೊಲ್ಲಿ ಅವೇ ಜ್ಯೋತಿ ಅಕ್ಕ. ಬೊಕ್ಕ ಕೆಲವು ಜನ ಕೆಡ್ಡೆ ಅಬ್ಜತೆ ಎದುರುಡು ಕೇನಾರ ಅಂಚಾಗ್ಲೆಗ್ ಬೊಕ್ಕ ಪೂರ ವ್ಯವಸ್ಥೆ ಮಲ್ಪೊಲಿ ಮಾಲ್ ಕಲಿ ಸೋಡಾ ಸರ್ಬತ್ ಊಲ ಮಲ್ಪೊಲಿ ಅಲ್ಪ ಖಾಲಿ ಪಂಡಾರ್ಡಾಂಡ್ ದಾದ ಮಾಲ್ ಬೋಡ ನೀರ್ ಬೋಡ ಸೋಡಾ ಸರ್ಬತ್ ಬೋಡ ಐನೆ ಅಂದ್ ಪಂಡಾರ್ಡಾಂಡ್ ಆತೆ. ವಿಜ್ಜು ವಿಲಾಗ್ಸ್ ಫೈನ್ ಇಟ್ಸ್ ಓಕೆ ಪನೊಂದುಲ್ಲೇರು. ಓಕೆ ವಿಜ್ಜು ವಿಲಾಗ್. ಮದಿಮಾಲೆಗ್ ಮೆಹಂದಿ ದಿವರ್ಚೆ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಮದಿಮಾಲೆಗ್ ಆರೆ ಸತೀಶನ್ನೇ ಮೆಹಂದಿ ದೀಪೇರು ಯಾರು ಕಲ್ತೇರತ್ತೆ ಆರ ಐಕೆ ಕಲ್ತೊಂದುಲ್ಲೇರತ್ತೆ. ಸತೀಶನ್ನೇ ಪನೊಂದುಲ್ಲೇರು ಏರ್ಲ ಮಂಡೆ ವೆಚ್ಚ ಮಲ್ಪರೆಗ್ ಇಜ್ಜಿ ಪೂರ ಉಂಡು ದಾದ ಬೋರ್ಡು ಪೂರ ಉಂಡು ಪನೊಂದುಲ್ಲೇರು. ಜ್ಯೋತಿ ಅಕ್ಕ ತಿರ್ಗುಂಡು ಪನೊಂದುಲ್ಲೇರು. ತಿರ್ಗುಂಡೆ ಜ್ಯೋತಿ ಅಕ್ಕ ಅವೇನಾರ ಉಂತಾಲೆ ಜ್ಯೋತಿ ಅಕ್ಕ ಅವೇ ಚೂರು ಉಂತಾಲೆ ಇತ್ತೇನೆ ತಿರ್ಗಾರ ಬಿಡೋರು ಚೂರು ಉಂತಾಲೆ. ದಾದಾವು ಮಲ್ಲ ಬೇತೆ ಪನೊಂದುಲ್ಲೇರು ಸರೋಜ ಅಕ್ಕ. ಸತೀಶನ್ನೆಲ್ಲ ತಿರ್ಗುಂಡು ಪನೊಂದುಲ್ಲೇರು. ಸತೀಶನ್ನೇ ಪೂರ ಉಂಡು ಸರೋಜ ಅಕ್ಕ ಮಂಡೆ ವೆಚ್ಚ ಮಲ್ಪಡೆ ಪನೊಂದುಲ್ಲೇರು. ಮಂಡೆ ವೆಚ್ಚ ಮಲ್ಪೊರ್ಚಿ ಪೂರ ಉಂಡು ಪನೊಂದುಲ್ಲೇರು ಸತೀಶನ್ನೇ. ಜ್ಯೋತಿ ಅಕ್ಕ ಓಕೆ ಬಾಯ್ ಮಾತಾರೆಗ್ಲ ಪನೊಂದುಲ್ಲೇರು. ಜ್ಯೋತಿ ಅಕ್ಕ ಮಾತಾರೆಗ್ಲ ಬಾಯ್ ಪನೊಂದುಲ್ಲೇರು. ಬಾಯ್ ಜ್ಯೋತಿ ಅಕ್ಕ ಈತ ಹೊರ್ತು ಲೈಕ್ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಜ್ಯೋತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಕಣ್ಣ ಚಾ ಆವಿಯೇ ಪನೊಂದುಲ್ಲೇರು. ಓಕೆ ಕಣ್ಣ ಚಾ ಅಲ್ಲ ಆವಿಯೇ ಕಣ್ಣ ಚಾ ಆವೇ ಮೂಲ್ ತಿರ್ಗುಜಿ ಎನ್ನ ಮೊಬೈಲ್ ತಿರ್ಗುಜಿ. ಜ್ಯೋತಿ ಅಕ್ಕ ಪನೊಂದುಲ್ಲೇರು ಎಂಕುಲು ಮೆಹಂದಿಗ್ ಪಿದಾಡುವ ಪನೊಂದುಲ್ಲೇರು. ಓಕೆ ಜ್ಯೋತಿ ಅಕ್ಕ ಪಿದಾಡ್ಲೆ ಅವೇ ಪಿದಾಡ್ದು ರೆಡಿ ಆಲೆ ಬೊಕ್ಕ ಗಾಡಿ ಬರ್ಪುಂಡು. ಏತ್ ಗಂಟೆ ಗಾಡಿ ಕಡಪುಡೋರು ಜ್ಯೋತಿ ಅಕ್ಕ ಅಂಚಿ ಇರ್ನ ಇಲ್ಲದಂಚಿ ಏತ್ ಬರ್ತು ಗಾಡಿ ಕಡಪುಡೋರು ನಿಗ್ಲು ಪಿದಾಡ್ದ ಅದೊಂಜಿ ಕಾಲ್ ಮಲ್ಪಲೆ ರಪ್ಪ ಗಾಡಿ ಬರ್ಪುಂಡವೇ ಜ್ಯೋತಿ ಅಕ್ಕ. ಒಂಜಿ ಪಿದಾರ್ದು ರೆಡಿ ಆದ ಒಂಜಿ ಕಾಲ್ ಮಲ್ಪಲೆ ಗಾಡಿ ರಪ್ಪ ಬರ್ಪುಂಡು ನಿಗ್ಲು ಪಿದಾಡ್ಲೆ. ಸತೀಶನ್ನೇ ಪನೊಂದುಲ್ಲೇರು ಕಾಸು ಒರಿಜಾವಂತೆ ಮೆಹಂದಿದ ಪನೊಂದುಲ್ಲೇರು ಅಂದಂದು ಕಾಸು ಒರಿನಂತೆ ಮೆಹಂದಿದ. ಚಂದ್ರಾವತಿ ಅಕ್ಕ ತಿರ್ಗುಂಡು ಪನೊಂದುಲ್ಲೇರು ಮೂಲ್ ತಿರ್ಗೊಂದಿಜ್ಜಿ. ಸರೋಜಕ್ಕ ಯಾನ್ ತಿರ್ಗುನ ಬೊಡ್ಚಿ ಬೇತೆ ಅವು ಪನೊಂದುಲ್ಲೇರು ಬೇತೆ ಹೂ ಪನೊಂದುಲ್ಲೇರು.
ಓ ಅವು ತಿರ್ಗುನ ಬೇತೆ ಅವು ಪೂಪನಂದುಲ್ಲೇರು. ಜ್ಯೋತಿ ಅಕ್ಕ ಇನಿ ಬೊಡ್ಚಿ ಪನ್ಪೆ ಲೇಟ್ ಉಂಡು ಪನೊಂದುಲ್ಲೇರು. ಜ್ಯೋತಿ ಅಕ್ಕ ಇನಿಯೇ ಬಿದ್ದಾಡಿಯರಿಗೆ ಸತೀಶನ್ನೇ ಪನೊಂದುಲ್ಲೇರು. ಜ್ಯೋತಿ ಅಕ್ಕ ಇನಿ ಬೊಡ್ಚಿ ಪನ್ಪೆ ಲೇಟ್ ಉಂಡು ಪನೊಂದುಲ್ಲೇರು. ಇಪ್ಪಟ್ ಸತೀಶಣ್ಣ ಪಿದಾಡಾಡಿ ಯಾನ್ ಪಂಡೆ ಪಿದಾಡ್ಲೆ ಬೊಕ್ಕ ಗಾಡಿ ಕಡಪುಡ್ಗ ನಿಕುಲು ಪಿದಾಡ್ದಾದ್ ಕಾಲ್ ಮಲ್ಪಲೆ ಪಂಡೆ. ಬರುವೆರ್ ಆರೊಂಚ ಬೇತೆ ಪೋತೆರ್ ಗೆರೆನ ಬೇತೆ ಲೆತಂಬರ ಪೋತೆರ್ ಇತ್ತೆ ಬರುವೆರ್ ಅವೆ ಕುಲ್ಲುಲೆ ಚೂರು ಕುಲ್ಲುಲೆರ್ ಇಲ್ಲಡೆ ಕುಲ್ಲುಲೆ. ಸರೋಜಕ್ಕಕ್ಕೆ ಏನಂದುಲ್ಲೇರು ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ಗೆ ಏನಂದುಲ್ಲೇರು. ಸತೀಶ್ ಅಣ್ಣ ಇರೆಗ್ ದಾದಾ ಸ್ಪೆಷಲ್ಗೆ ಏನಂದುಲ್ಲೇರು ಸರೋಜಕ್ಕ. ಸೋಡಾ ಸರ್ಬತ್ ಕೊರ್ಕ ಇರೆಗ್ ಸರೋಜಕ್ಕ ಅವು ತಿರ್ಗುಜಿ ಪನೊಂದುಲ್ಲೇರು. ಅಂದಂದು ಸೋಡಾ ಸರ್ಬತ್ ಕೊರ್ಕ ಸರೋಜಕ್ಕಗ ಅವು ಅಂಡ ತಿರ್ಗುಜಿ. ಮುಯಿ ಒಂಜಿ ನೆನಪು ಸರೋಜಕ್ಕ ಪನೊಂದುಲ್ಲೇರು. ಸರೋಜಕ್ಕ ಮುಯಿ ಒಂಜಿ ನೆನಪು ಸರೋಜಕ್ಕ ಪನೊಂದುಲ್ಲೇರು. ಅವು ನೆನಪಾಪುಂಡು ಸತೀಶ್ ಅಣ್ಣ ಅವು ಬರ್ನಾನೆ ರೆಡಿ ಮಲ್ತಂದು ಬರ್ಪೇರು. ಸತೀಶ್ ಅಣ್ಣ ಜ್ಯೋತಿ ಅಕ್ಕನ ಪಿದಾಡ್ದಾನಿಗೆ ಗಾಡಿ ಕಡಪುಡು ಗಂಚವೆ ಎಂಕ್ ಮೀನ್ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅರೆಗ್ ಮೀನ್ ಅಕ್ಕಗೆ ಅವಲ್ತೆ ಮೀನಕ್ಕ ಸತೀಶ್ ಅಣ್ಣ. ಇರೆಗ್ ದಾದ ಸ್ಪೆಷಲ್ ಸರೋಜಕ್ಕ ಅಂತ ಕೇನಂದುಲ್ಲೇರು. ಸರೋಜಕ್ಕ ಇರೆಗ್ ದಾದ ಸ್ಪೆಷಲ್ ಅಂದ್ರೆ ಸತೀಶ್ ಅಣ್ಣ ಕೇನಂದುಲ್ಲೇರು. ಅರೆಗ್ ಒಂಜಿ ದಾದ ಸ್ಪೆಷಲ್ ಇತ್ತನ ಪಂಡದು ಬಿಡ್ಲೆ ಬೇಗ. ಸತೀಶ್ ಅಣ್ಣ ತೆಲ್ತೊಂದುಲ್ಲೇರು ದಾದಾಂಡ್ ಸತೀಶ್ ಅಣ್ಣ. ಎಂಕ್ ಅವೇ ಮೀನ್ ಅಡವ್ ಮೀನ್ ಅಡೆ ಮೀನ್ ದಾದೆ ಸರೋಜಕ್ಕ ಅಡೆ ಮೀನ. ನಾಲ್ ಜನ 3 ಜನ ಐಡ್ರುಲರತ್ತೆ ಅಣ್ಣಗ್ ದಾದಾ ಸ್ಪೆಷಲ್ ಎಂಕ್ಲ ಮೀನು ಸತೀಶ್ ಅಣ್ಣ. ಸತೀಶ್ ಅಣ್ಣ ಎಂಕ್ ಮೀನು ಸರೋಜಕ್ಕ ಪನೊಂದುಲ್ಲೇರು. ಸೋಡಾ ಸರ್ಬತ್ ಬನ್ನಾಗ ಲೇಟ್ ಆವ್ ಮಾರ್ರೆ ಪನೊಂದುಲ್ಲೇರು. ಅಂದ್ಯ ಸರೋಜಕ್ಕ ಸೋಡಾ ಸರ್ಬತ್ ಬರ್ನಾಗ ಲೇಟ್ ಆಪುನ ಅಂದ್ ಸೋಡಾ ಸರ್ಬತ್ ಏರ್ಲ ದೆತೊಂಜೇರು. ಚಳಿ ಜೋರುಂಡತ್ತೆ ಅಂಚ ಸೋಡಾ ಸರ್ಬತ್ ಇತ್ತೆ ಎರೆಗ್ಲ ಬೊರ್ಚಿ ಅಂಚ ಲೇಟ್ ಆವಾರ್ ಬರ್ನಾಗ. ಗ್ಯಾರಂಟಿ ಇಜ್ಜಿ ಬರು ತೂಕ ಸರೋಜಕ್ಕ ಪನೊಂದುಲ್ಲೇರು. ಸರೋಜಕ್ಕ ಗ್ಯಾರಂಟಿ ಇಜ್ಜಿ ಬರು ತೂಕ ಅಂದ್ ಸತೀಶ್ ಅಣ್ಣೆ ಪನೊಂದುಲ್ಲೇರು. ಸೋಡಾ ಸರ್ಬತ್ ಬೊರ್ಚ ಅಂದಿ ಚಳಿ ಆಪುಂಡತೆ ಅಂಚ. ಸರೋಜಕ್ಕ ಕೇನೊಳ್ಳೆರ್ ಧಾನ್ಯ 7 ಲೈಕ್ ಮಾತ್ರ ಉಂಡು ಓಲ್ಲೆರ್ ಮಾತ. ಸರೋಜಕ್ಕ ಗೊತ್ತುಜ್ಜಿ ಓಲ್ಲೆರ ಗೊತ್ತುಜ್ಜಿ ಪೂರ ಚಳಿ ಸುರಾಂಡತೆ ಅಂಚ ಪೂರ ಏರ್ಲ ಬರೊಂದಿಜ್ಜೇರಿತ್ತೆ ಚಳಿ ಅತ್ತೆ ಅಂಚ ಬರ್ಪುಜೇರು. ಸತೀಶನೆ ಸಿಸ್ಟರ್ ಒಡೆಗ್ ಪೋತಿರಿ ಅಣ್ಣ ಇನಿ ಪನೊಂದುಲ್ಲೇರು. ಸಿಸ್ಟರ್ ಮೂಲೆ ಉಂಡಿಯೇ ಆಲ ಅಜ್ಜಿ ಇಲ್ಲಾಗ್ ಪನೊಂದುಲ್ಲೇರು ಸರೋಜಕ್ಕ. ಅಜ್ಜಿಲ್ಲ ಪೋತೆರ್ಗೆ ಸಿಸ್ಟರ್
సిస్టర్ అజ్జిల్లాకపోతారు గేలే సరోజక్క పనందులు లేరు. ಅಜ್ಜಿಲ್ಲಾకపోతారు ಅಜ್ಜಿಲ್ಲಾಡು ನೆಟ್ವರ್ಕ್ ಇಜ್ಜಿಗೆ. ಏರೆಗೂ ರಕ್ಷಿನ್ ಕೇಂಡಿನ್ಯಾ ಪನಂದುಲ್ಲೇರು. ಸತೀಶ್ ಅಣ್ಣ ಏರನ್ ಕೇನಿ ರಕ್ಷಿತಕ್ಕನ್ ಕೇಂಡಿನ್ಯಾ ಅಂದ್ ಪನಂದುಲ್ಲೇರು ಸರೋಜಕ್ಕ. ಸತೀಶ್ ಅಣ್ಣ ರಕ್ಷಿತಕ್ಕ ಕೇಂಡಿನ್ಯಾ ಇರಂದ್ ಸರೋಜಕ್ಕ ಕೇನಂದುಲ್ಲೇರು. ಅಂದೆ ಮೊಬೈಲ್ ಕೈಟ್ ಇಪ್ಪುಂಡು ಆತೆ ಒಡೆಗ್ ಪೋಂಡಲ ಲೈವ್ಗ್ ಬರೋಲಿ ಪನಂದುಲ್ಲೇರು ಸತೀಶ್ ಅನ್ನಿ. ಅಂಚಾತೆ ಒಡೆಗ್ ಪೋಂಡಲ ಲೈವ್ಗ್ ಬರೋಲಿ ಪನಂದುಲ್ಲೇರು ಸತೀಶ್ ಅನ್ನಿ. ಅಂದ್ ಸರೋಜಕ್ಕ ಪನಂದುಲ್ಲೇರು. ರಕ್ಷಿತಕ್ಕನ್ ಕೇನ್ನಿಗೆ ಯಾರು ಸರೋಜಕ್ಕ ರಕ್ಷಿತಕ್ಕನ್ ಕೇನ್ನಿಗೆ ಆರು ಇಲ್ಲಾಡೆ ಉಲ್ಲೇರುಗೆ ಸತೀಶ್ ಅಣ್ಣ ಎಕಡೆ ಚಂದ್ರತಕ್ಕ ಬಂಡೇರು ಇಲ್ಲಾಡೆ ಉಲ್ಲೇರು ಅಂದ್. ನಾಗೇಶ್ ಅಣ್ಣ ಬತ್ತೇರು ಬಲೆ ಬಲೆ ನಾಗೇಶ್ ಅಣ್ಣ ಇರೇನೆ ಪೂರ ಕಾತೊಂದುಲ್ಲೇರು ನಾಗೇಶ್ ಅಣ್ಣ. ಜೈ ಶ್ರೀರಾಮ್ ಜಿ ಜೈ ಪನಂದುಲ್ಲೇರು. ಬಲೆ ಬಲೆ ನಾಗೇಶ್ ಅಣ್ಣ ಪೂರ ಇರೇನೆ ವೈಟ್ ಮಲ್ತೊಂದುಲ್ಲೇರು ಇರೇನೆ ಕಾತೊಂದುಲ್ಲೇರು ನಾಗೇಶ್ ಅಣ್ಣ. ಎಂಚೋಲರ್ ನಾಗೇಶ್ ಅಣ್ಣ ಲೈವ್ಗ್ ಸ್ವಾಗತ ಎರೆಗ್. ಒನಸಾಂಡೆ ನಾಗೇಶ್ ಅಣ್ಣ ದಾದ ಸ್ಪೆಷಲ್ ಮಾಲ್ ಬತ್ತುಂಡು ಅಂದಂದ್ ಮಾಲ್ ಬತ್ತುಂಡು ನಾಗೇಶ್ ಅಣ್ಣ ಎಲ್ಲ ಬತ್ತೇರು ಮಾಲ್ಲ ಬತ್ತುಂಡು. ನಾಗೇಶ್ ಅಣ್ಣ ಲೈಕ್ ಕೊರ್ಚೆರ್ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಮಾಲ್ಲ ಕೊರ್ಲೆ ಸೋಡಾ ಸರ್ಬತ್ ಕೊರ್ಲೆ. ನಾಗೇಶ್ ಅಣ್ಣ ಒನಸಾಂಡ ಇರ್ನ ದಾದ ಸ್ಪೆಷಲ್ ಇರೆಗ್ ಪನ್ಲೆ ನಾಗೇಶ್ ಅಣ್ಣ. ಬಂದರು ನಾಗೇಶ್ ಅಣ್ಣ ಬಂದರು ಮಾಲ್ ತಂದರು. ನಂಗ ದಾದೆ ನಾಗೇಶ್ ಅಣ್ಣ ನಂಗ. ಅವ್ವೆ ಮೊಕುಲೆಗ್ ಓಲ್ಲ ವನಸ್ ತಿಕ್ಕುದುಂಡು ತೋಜುಂಡು ರಕ್ಷಿಗ್ ಪನೊಂದುಲ್ಲೇರು. ದಾದೆ ಸರೋಜಕ್ಕ ಅವ್ವೆ ಮೊಕುಲೆಗ್ ಓಲ್ಲ ವನಸ್ ತಿಕ್ಕುದುಂಡು ತೋಜುಂಡು ರಕ್ಷಿಕ್ ಪನೊಂದುಲ್ಲೇರು. ದಾದ ಮರೆಂಗ್ ಕರ್ತ ಇಜ್ಜವು ದಾದಂದ್. ಗಿರಾಕಿ ಕಮ್ಮಿ ಆಂಡ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೇರು. ಅಂದಂದ್ ನಾಗೇಶ್ ಅಣ್ಣೆ ಬರ್ನಾಗ ಗಿರಾಕಿ ಕಮ್ಮಿ ಆಂಡ್ ಅಂದ್ ಸರೋಜಕ್ಕ ಪನೊಂದುಲ್ಲೇರು. ಕಜಿಪು ನಂಗ್ ಮೀನ್ ಪನೊಂದುಲ್ಲೇರು. ನಂಗ್ ಮೀನಾ ಓಕೆ ಸೂಪರ್ ಕಜಿಪು ಮಾರ್ರೆ. ಯಾನ್ ಫಸ್ಟ್ ಸೋಡಾ ಬೋಡು ಪನೊಂದುಲ್ಲೇರು ಸರೋಜಕ್ಕ. ನಾಗೇಶ್ ಅಣ್ಣೆ ಕತ್ತನತೆ ಸೋಡಾ ಬತ್ತುಂಡ ಸರೋಜಕ್ಕವೇ. ಸೋಡಾ ಬಂದಿದೆ ಎಷ್ಟು ಬೇಕೋ ಅಷ್ಟು ತೆಗೊಳ್ಳಿ ಕುಡೀರಿ. ಸೋಡಾ ಬೋಡಾಯ್ನಾಗಲ್ ಪರ್ಲೆ ಮಾಲ್ ಬೋಡಾಯ್ನಾಗಲ್ ಮಾಲ್ ಪರ್ಲೆ. ದಾರ ಬೋರ್ಡ್ ಕೇರ್ಲೆ ನಾಗೇಶ್ ಅನ್ನೆ ಪೂರ ಸರ್ವಿಸ್ ಕೊರೊಂದುಲ್ಲೇರು. ದಾದ ಬೋರ್ಡ್ ಅವೆನ್ ಕೇಂಡರ್ಡಾಂಡ್. ಚಂದ್ರಕ್ಕ ಪೋಯರ ಅಂದ್ ಚಂದ್ರಕ್ಕ ಪೋಯರು ಸರೋಜಕ್ಕ. ಚಂದ್ರಕ್ಕ ಪೋಯರು ಅಲೆ ನಾಗೇಶ್ ಅನ್ನೆ ದಾದ ಬೋರ್ಡ್ ಅವೇನ್ ಕೊರೊಂದುಲ್ಲೇರು ಬಚ್ಚಂಗಾಯಿ ಬೋಡ ಪೇರ್ ಬೋಡ ದಾದೆ ಬೋರ್ಡ್ ಗೆತೊನ್ಲೆ. ನಾಗೇಶ್ ಅನ್ನೆ ಬತ್ತೆರ್ಡ ಬಂಜಿ ದಿಂಜುಂಡು ಎಂಕ್ಲೆಗ್ ಒನಸ್ ಮಲ್ಪೊಡುಂದೆ ಇಜ್ಜಿ ಎಂಕ್ಲೆಗ್ ಬೋಡಾಯ್ನೆ ಆತ್ ಕೊರ್ಪೆರಾರು. ಅಂಚ ಬನ್ಯ ಸರೋಜಕ್ಕ ರಕ್ಷಿತಾ ಸಿಸ್ಟರ್ಗ್ ಒಲ್ಪನ ವನಸ್ಗ್ ಪೋರೆಗ್ ಉಂಡು ಪನ್ನಿ ಸರೋಜಕ್ಕ ಅಣ್ಣ ಪನಂದ್ರು. ಓಕೆ ಸರೋಜಕ್ಕ ಅಂಚ ಬನ್ನಿ ಸತೀಶ್ ಅಣ್ಣ. ಐತೆ ಅರ್ತಾನ್ ಗೊತ್ತಾನ್. ಅರೆಗ್ ಒಡೆಗ ವನಸ್ಗ್ ಪವರ್ ಐತುಂಡ್ ಅತೆ ಅಂಚ ಆರು ಬೈಜೇರಿ ಲೈವ್ಗ್. ಓಕೆ
ನಾಗೇಶ್ ಅಣ್ಣ ಉಲ್ಲಾರೆ ಕೆಪ್ಪುಮ್ಮು ಪಾಪುಂಡು ಹೊರ ಹೊರ ದಾದ ಮಲ್ಪುಂಡು ಸರೋಜಕ್ಕ ಪನಂದುಲೆ ಸತೀಶ್ ಅನ್ನೆ ಅಂದೆ ಹೊರ ಹೊರ ಕೆಪ್ಪುಮ್ಮು ಪಾಪುಂಡು ದಾದ ಮಲ್ಪುಂಡು ಸರೋಜಕ್ಕ ಪ್ರಾಯನಾಗ ಅಂಚನೆತೆ ಸತೀಶ್ ಅಣ್ಣ ದಾದ ಮಲ್ಪುನು ರಮ್ಯಾ ಅಕ್ಕ ಬತ್ತೇರು ನನ್ನೆಲ್ಲ ಮುಗಿದು ಜಾಲ ಇವು ಇಜ್ಜಿ ಇಜ್ಜಿ ರಮ್ಯಾ ಅಕ್ಕ ಈರ್ ದೂರ ಪೋಯ್ನಿ ರಮ್ಯಾ ಅಕ್ಕ ಈರ್ ಎಕಡ್ ಬತ್ತಾರ ಪೋಯಾರ ಮಾರ ಇತ್ತೆ ಬತ್ತಾರ ಮುಗಿದು ಜಾಕೆ ನಂದುಲ್ಲಾರ ಈರ್ ದೂರ ಪೋಯ್ನಿ ಅರೆಗ್ ಪ್ರಾಯ ಆಂಡತ್ತ ಮಾರೆ ಪನಂದುಲೇರು ಸರೋಜಕ್ಕ ಅಂದು ಸರೋಜಕ್ಕ ಹಿಂಗ್ ಪ್ರಾಯ ಆಂಡತ್ತ ಎಂಚ ಕೆಪ್ಪು ಮುಪ್ಪ ಆಪುಂಡು ಹೇಮಕ್ಕ ಯಾನ್ ಬತ್ತೆ ಕೂ ಪನಂದುಲೇರು ಬಲೆ ಬಲೆ ಹೇಮಕ್ಕ ಲೈವ್ಗೂ ಸ್ವಾಗತ ಎರೆಗ್ ಹೇಮಕ್ಕ ಎಂಚೊಲ್ಲರು ಹೇಮಕ್ಕ ಬಾಲೆ ಎಂಚೊಲ್ಲೆ ಹಸ್ಬೆಂಡ್ ಎಂಚೊಲ್ಲೆರು ಒನಸಾಂಡ ಹೇಮಕ್ಕ ದಾದ ಸ್ಪೆಷಲ್ ಹೇಮಕ್ಕಗ್ ಬಲೆ ಬಲೆ ಹೇಮಕ್ಕ ನನ್ನ ಸರಿ ಆಪುಂಡು ಮಾಲ್ ಬತ್ತುಂಡು ಅತ್ತೆ ಅಂದ ಸತೀಶನ ಯಾಕಡೆ ಮಾಲ್ ಇಜ್ಜೆ ಅಂದೆ ಮಾರೆ ಎಂಕ್ ಬೋರ್ ಆದ್ ಪೋಂಡು ಲೈವ್ ಇತ್ತೆ ಒಂಚೂರು ಮಾಲ್ ಬತ್ತಿಬೇಕು ಒಂಚೂರು ಸಮಾಧಾನ ಅಂಡು ಸತೀಶನ್ನೇ ಪನಂದುಲ್ಲೇರು ಹಾಯ್ ಹೇಮಕ್ಕ ಹಸ್ಬೆಂಡ್ ನಮಸ್ತೆ ಪನಂದುಲ್ಲೇರು ನಾಗೇಶ್ ಅಣ್ಣ ಆನಿವರ್ಸರಿಗೆ ನೀ ಯಾರು ಇತ್ತೆ ಪನಂದುಲ್ಲೇರತ್ತೆ ಹ್ಯಾಪಿ ಆನಿವರ್ಸರಿ ನಾಗೇಶ್ ಅಣ್ಣ ಸರೋಜಕ್ಕ ಕೂ ಪಡಂದುಲ್ಲೇರು ಹೇಮಕ್ಕ ಕೂ ಹೇಮಕ್ಕ ಪನಂದುಲ್ಲೇರು ಸರೋಜಕ್ಕ ರಮ್ಯಕ್ಕ ಚೂರು ಬೇಲೆ ಎತ್ತಂಡೆ ಅಂಚ ಓಕೆ ಓಕೆ ಎಂಚ ಉಲ್ಲಾರ ಅಣ್ಣ ಅಕ್ಕ ಪನಂದುಲ್ಲೇರು ಎಂಕ್ಲು ಹುಷಾರುಲ್ಲ ಹೇಮಕ್ಕ ಇರೆ ಎಂಚ ಉಲ್ಲಾರು ಬಾಲೆ ಎಂಚ ಒಲ್ಲೆ ಹಸ್ಬೆಂಡ್ ಎಂಚ ಒಲ್ಲೆರು ಹೇಮಕ್ಕ ಒನಸಾಂಡ ದಾದ ಸ್ಪೆಷಲ್ ಒನಸಾಂಡ ಹೇಮಕ್ಕ ಎಂಕ್ಲೆಗ್ ಮೀನು ಸ್ಪೆಷಲ್ ಹೇಮಕ್ಕ ಇರೆಗ್ ದಾದೆ ಸ್ಪೆಷಲ್ ಹೇಮಕ್ಕ ಇರೆಗ್ ದಾದೆ ಕಿರಣನ ಬಂದ್ರು ಹಾಯ್ ಹಾಯ್ ಕಿರಣನ ಹೇಗಿದ್ದೀರಿ ಲೈವ್ಗೆ ಸ್ವಾಗತ ನಿಮ್ಗೆ ಲೈವ್ಗೆ ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ತೋಜುಜಿ ನಿಕ್ಕಲ್ನ ಅಂದಂದು ಎಂಕಲ್ಲ ಮೋನೆ ತೋಜುಜಿ ರಮ್ಯ ಅಕ್ಕ ಮೋನೆ ತೋಜ ಅಂದಿನ ಲೈವ್ ಮೋನೆ ತೋಜು ಜತೆ ಕತ್ತಲಾಂಡತೆ ರಮ್ಯ ಅಕ್ಕ ಅಂಚ ಮೋನೆ ತೋಜುಜಿ ಎಂಕುಲ್ ಪೂರ ಹುಷಾರುಲ್ಲ ಪನಂದುಲೇರು ಹೇಮಕ್ಕ ಓಕೆ ಓಕೆ ಹೇಮಕ್ಕ ಸರೋಜಕ್ಕಲ ಹುಷಾರು ಹೇಮಕ್ಕ ಪನಂದುಲೇರು ಹೇಮಕ್ಕ ಕಜಿಪು ಮೀನ್ ಪನಂದುಲೇರು ಹೇಮಕ್ಕಗಲ ಕಜಿಪು ಮೀನ್ಗೆ ಹ್ಯಾಪಿ ಆನಿವರ್ಸರಿ ನಾಗೇಶ್ ಅಣ್ಣ ಪನಂದುಲ್ಲೇರು ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣರಿಗೆ ಹ್ಯಾಪಿ ಆನಿವರ್ಸರಿ ಪಂಡೇರು ಹೇಮಕ್ಕ ನಾಗೇಶ್ ಅಣ್ಣಗ್ ಮದಿಮೆ ಆತುಂಡ ಕೇನಂದುಲ್ಲೇರು ಹೇಮಕ್ಕ ನಾಗೇಶ್ ಅಣ್ಣಗ ಮದಿಮೆ ಆತುಂಡಿ ಮದಿಮೆ ಆದ ಒಂಜಿ ಬಾಲೆ ಉಂಡು ನಾಗೇಶ್ ಅಣ್ಣಗ್ ಮದಿಮೆ ಆತುಂಡು ನಾಗೇಶ್ ಅಣ್ಣ ಹ್ಯಾಪಿ ಆನಿವರ್ಸರಿ ಪನಂದುಲ್ಲೇರು ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಉಲ್ಲಾರ ಸತೀಶ್ ಅಣ್ಣರಿಗೆ ಹ್ಯಾಪಿ ಆನಿವರ್ಸರಿ ಪಂಡೇರು ಎನ್ನ ಕಡೆಡ್ಲ ನಾಗೇಶ್ ಅಣ್ಣಗೆ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಇನ್ನು ಗಮ್ಮತ್ ಇಪ್ಪೋಡು ನಾಗೇಶ್ ಅಣ್ಣ ಇಲ್ಲಾಡು ಇನ್ನು ಆನಿವರ್ಸರಿ ಅತ್ತೆ ಎಂಚ ಹ್ಯಾಪಿ ಎಂಡಿಂಗ್ ಆನಿವರ್ಸರಿ ಅನ್ನ ಪನಂದುಲ್ಲೇರು ಹೇಮಕ್ಕಲ ಸರೋಜಕ್ಕಲ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ನಾಗೇಶ್ ಅಣ್ಣ ಪಂಡೇರು ಹೇಮಕ್ಕಲ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ನಾಗೇಶ್ ಅಣ್ಣ ಪಂಡೇರು ಸತೀಶ್ ಅಣ್ಣಲ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ನಾಗೇಶ್ ಅಣ್ಣ ಪಂಡೇರು ನಾಗೇಶ್ ಅಣ್ಣ ಉಲ್ಲಾರೆ 8 ಜನ ಆಗ್ಲೇ ಇರೆಗೆ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಪಂಡೇರು ಯಾನ್ಲ ಪಂಡೆ ಆರು ಪೋಯರಂದು ಈರ್ನ ಏಪ ಆನಿವರ್ಸರಿ ಅನ್ನ ಪನಂದುಲ್ಲೇರು ಈರ್ನ ಏಪ ಆನಿವರ್ಸರಿ ಅನ್ನ ಎನ್ನ ಜುಲೈ 8 ಹೇಮಕ್ಕ ಎಂಕಲ್ನ ಜುಲೈಡ್ ಜುಲೈ 8 ದುಲ್ಲೇರು ಆರು ಇಜ್ಜೇರಿಯೆ ನಾಗೇಶ್ ಅನ್ನೆ ಆರು ತೆಂಗಲ್ ಗಮ್ಮತ್ಕೇನು ಬಂದು ಪೋಯಿನಿ ಅಂದಿಯೆ ಸರೋಜಕ್ಕ
ಎಂಕುಲು ಪೂರ ಗಮ್ಮತ್ಕ್ ಏನ್ ಬತ್ತೆ ಅಂಚಾರು ಪೋಯೆರ ಅಂದ್ ಇಜ್ಜೆರ್ದುಲ್ಲೆ. ಎನ್ನ ಆನಿವರ್ಸರಿ ಪಂಡದ್ ಮಾಯ ಆತೆರಾರು ಇತ್ತೆ ತೋಜೇರು. ಎಂಕ್ಲೆಗ್ ದಾಲ ಗಮ್ಮತ್ ಇಜ್ಜಾಂದ್. ಸರೋಜಕ್ಕ ಪನೊಂದುಲ್ಲೆರ್ ಈರ್ನ ಕಾರ್ಕಲ್ಲ ಹಾಲ್ಡ್ ದೀಕ ಆವಂದ. ಆವು ಸರೋಜಕ್ಕ ಕಾರ್ಲ ಹಾಲ್ಡೆ ದೀಕ ಅವೆ ನಿಕ್ಲೆ ಪೂರ ಬರ್ರ ಪೂರ ಸುಲಭ ಆಪುಂಡು. ಕಾರ್ಕಳ ಹಾಲ್ಡ್ ದೀಕ ಅವೆ ಆವು. ಸತೀಶನೆ ಪನೊಂದುಲ್ಲೆರ್ ಕೊರ್ದು ಪೋಯೆರ್ ಅತೆ ಮಾಲ್ ಸರೋಜಕ್ಕ ಅಂದ ಅರೆ ಕುಡ ಗಮ್ಮತ್ಕ್ ಏನೊಂದುಲ್ಲೆರ್ ಅತೆ ಸತೀಶನ್ನ. ಆರ್ ಮಾಲ್ ಪೂರ ಕೊರ್ದು ಪೋತೆರ್ ಇರೆಗ್ ದಾದ ಆವಡ್ ಗಮ್ಮತ್ ಸರೋಜಕ್ಕ. ಆರ್ ಆತ್ ಪೂರ ಕೊರ್ದು ಪೋತೆರ್ ಕುಡ ಗಮ್ಮತ್ ದಾಲ ಇಜ್ಜಾಕ್ ಏನೊಂದುಲ್ಲೆರ್ ಅತ್ತ. ಇರ್ ಎಂಚಿನ ಸರೋಜಕ್ಕ ಧರ್ಮಗ್ ತಿಕ್ಕುಂಡು ಪೂರ ಕೇನ್ನೆನ. ಏತು ವರ್ಷದ ಇರೆಗ್ ಆನಿವರ್ಸರಿ ಏರ್ನ ಎಂಕ ಈ ಸರ್ತಿ ಒರ್ಮನೆ ವರ್ಷದ ಹೇಮಂಕ ಒರ್ಮನೆ ವರ್ಷದ ಆನಿವರ್ಸರಿ. ಈ ಸರ್ತಿ ಒರ್ಮನೆ ವರ್ಷದ ಆನಿವರ್ಸರಿ. ಅಪಗ ಈರ್ನ ಮೋನೆಗ್ ಫುಲ್ಲು ಗಮ್ ಟೇಪ್ ಪಾಡ್ಗ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಅಪಗ ಎನ್ನ ಮೋನೆಗ್ ಫುಲ್ ಗಮ್ ಟೇಪ್ ಪಾಡ್ಗ ಅವೆ ಎಡ್ಡೆ ಐಡಿಯಾ ಮಾರೆ ಸರೋಜಕ್ಕನ. ಎಲ್ಲೆ ಕೊರುವೆರ್ ಸರೋಜಕ್ಕ ಪನೊಂದುಲ್ಲೆರ್ ಸರೋಜಕ್ಕ ಸತೀಶನ್ನೆ ಪನೊಂದುಲ್ಲೆರ್ ಎಲ್ಲೆ ಕೊರುವೆರ್ ಪನೊಂದುಲ್ಲೆರ್. ಹೇಮಕ್ಕಗ್ ಏನಂದುಲ್ಲೆರ್ ಅಕ್ಕ ಇಜ್ಜೆರ ಬಾಲೆ ಜೆತ್ತೆನನ್ನ ಅಂದ್ ಅಕ್ಕ ಉಲ್ಲೊಲಿ ಬಾಲೆಗ್ ಶೀತ ಆತುಂಡು ಅಂಚ ಒಂತೆ ಚರವೆ ಮಲ್ತೊಂದಿತ್ತೆ ಅಂಚ ಅಲ್ಪ ಪೋಯೆಲ ಅಕುಲು ಜೆತ್ತೆರ್ ಹೇಮಕ್ಕ. ಮೋನೆ ತೂವರೆ ಇಜ್ಜತ್ತ ಇರ್ನ ಐಕ್ ಓಕೆ ಮೋನೆ ತೂವರೆ ಇಜ್ಜತೆ ಅಂಚ. ಇರೆಗ್ ಒಂಜಿ ಮೋನೆ ತೂವರ ಒಂಜಿ ಅತೆ ಮೋನೆ ತೂವರ ಆಯ್ ಜತೆ ಅಂಚ ಇರೆಗ್ ಬೆಚ್ಚೊಡುಲ್ಲರ್ ಇತ್ತೆ ಅಂಚ ಮೋನೆಗ್ ಫುಲ್ ಗಮ್ ಟೇಪ್ ಪಾಡ್ಗ ಅಂದ್ ಈರ್ನ ಆವಂದ ಅವು ಗಮ್ ಟೇಪ್ ಪಾಡ್ಗ ಆವಂದ ಸರೋಜಕ್ಕ. ಹೇಮಕ್ಕ ಸೇಮ್ ಎಂಕಲ್ನಲ ಆತೆ ಪನೊಂದುಲ್ಲೆರ್ ಅಂದ ಹೇಮಕ್ಕ ವರ್ಷ ಅಂಡೆ. ಓಕೆ ಈರ್ನಲ ವರ್ಷ ಆಪುಂಡೆ ಎಂಕಲ್ನ ಈ ಸರ್ತಿಗ್ ವರ್ಷ ಆಂಡ್ ನೆಕ್ಸ್ಟ್ ಬರ್ಪುನ ಜುಲೈಗ್ 10 ವರ್ಷ ಆಪುಂಡು ಅಂಚ. ಅನ್ನ ಆನಿವರ್ಸರಿಗ್ ಇಲ್ಲಗ್ ಪೋಯಿ ಪೂರ ಅಣ್ಣನ ಆನಿವರ್ಸರಿಗ್ ಇಲ್ಲಗೆ ಪೋಯಿ ಪೂರ ಓಕೆ ಇಲ್ಲಗ್ ಪೋಯಿ ಸತೀಶ್ ಅನ್ನ ಅವೆ ಇಲ್ಲಗೆ ಪೋಯಿ. ಸರೋಜಕ್ಕ ವಾ ಮೋನೆ ಮಾರ್ರೆ ಅವು ಪನೊಂದುಲ್ಲೆರ್ ದಾದನ ಸರೋಜಕ್ಕ ವಾ ಮೋನೆನ ಮಾರ್ರೆ ಎಂಕಲ ಗೊತ್ತುಜ ವಾ ಮೋನೆಂದ್. ವಾ ಮೋನೆಂದ್ ಗೊತ್ತವೊಂದಿಜ್ಜಿ ಎಂಕ್. ವಾ ಮೋನೆನ ಮಾರ್ರೆ ಈರ್ನ ಇಲ್ಲಗನ್ನ ಅಂದೆ ಎನ್ನ ಇಲ್ಲಗ್ ಪನ್ನೆರ್ ಓಕೆ ಸತೀಶ್ ಅನ್ನ ಇಲ್ಲಗ್ ಬಲ್ಲೆ ಅವೆ ಓಕೆ. ಹೇಮಕ್ಕ ಪನೊಂದುಲ್ಲೆರ್ ಎಲ್ಲಂಜಿ ಏಪ್ರಿಲ್ಗ್ 10 ವರ್ಷ ಪನೊಂದುಲ್ಲೆರ್. ಎಲ್ಲಂಜಿ ಏಪ್ರಿಲ್ಗ್ 10 ವರ್ಷ ಆಪುಂಡು ಅದೇ ಓಕೆ ಹೇಮಕ್ಕ ಆನೆ ಗಮ್ಮತ್ ಮಲ್ಪೊಡು ಹೇಮಕ್ಕನ ಇಲ್ಲಗ್ ಪೋಯಿ ಮಾತೆರ್ಲ ಏಪ್ರಿಲ್ 10 ಅರ್ನ 10ನೆ ವರ್ಷದ ಆನಿವರ್ಸರಿಗ್ ಮಾತೆರ್ಲ ನಮ ಪೋಯಿ ಹೇಮಕ್ಕನ ಇಲ್ಲಗ್. ಸರೋಜಕ್ಕ ಈರ್ನ ಮಾರ್ರೆ ಪನೊಂದುಲ್ಲೆರ್ ಅಂದ್ ಸರೋಜಕ್ಕ ಎನ್ನನೆ ಅಂದಿರ್ ಸರೋಜಕ್ಕ ಎನ್ನನೆ ಯಾನ್ ಪನ್ನಿ ಅವು ವಾ ಮೋನೆ ಮಾರ್ರೆ ಅಂದ್ ಇರೆ ಕೆಪ್ಪು ಮುಪ್ಪ ಆಪುಂಡಂದ್ ಅತೆ.
4 ಜನ ಉಳ್ಳಾರತೆ, ಹೈಡ್ರಿಡ್ ಉಳ್ಳಾರತೆ 4 ಜನ. ಪಾತೆರ್ಲೆ ಸುಷ್ಮಾ ಶಾಲ್ಯಾನ್, ಹಾಯ್ ಸುಷ್ಮಾ ಸಿಸ್ಟರ್, ಲೈವ್ಗೂ ಸ್ವಾಗತ ತೆರೆಗೆ ಎಂಚೊಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಸುಷ್ಮಾ ಸಿಸ್ಟರ್ ಒನಸಂಡೆ ಇರ್ನ ಸುಷ್ಮಾ ಸಿಸ್ಟರ್ ಲೈಕ್ ಕೊರ್ಚಾಡೊಂಜಿ ಲೈಕ್ ಕೊರ್ಲೆ. ಓಕೆ ಬಲೆ ನನಲ ಆಜಿ ತಿಂಗಳು ಉಂಡತೆ ಪನೊಂದುಲೆರ್ ಏಮಕ್ಕ. ಓಕೆ ಏಮಕ್ಕ ಆಜಿ ತಿಂಗಳು ಉಂಡತೆ ಬೊಕ ಇರ್ನ ಇಲ್ಲಾಗ ಬರ್ಕ ಎಂಕ್ಲೆ ಗಮ್ಮತ್ ಮಲ್ಪುಲೆವೆ. ಇರ್ನ ಎಲ್ಲಾಡ ಅನಿವರ್ಸರಿದ ಪಾರ್ಟಿ ಮಲ್ಪುಗ ಪಲ್ಲೆ ಇರ್ನ ಹಸ್ಬೆಂಡ್ಡ ಪಲ್ಲೆ ಇಂಚ ಬರ್ಪೇರ್ಗೆ ಗಮ್ಮತ್ ಅವಡ್ಗೆ ಪಲ್ಲೆವೆ. ಸತೀಶನ್ನೆ ಪನೊಂದುಲೆರ್ ಕೆಬಿ ಕೊರಡೆ ಗಂಟೆ ಆಂಡ್ ಬೇಗ ಬಲೆ ಪೂರ ಪನೊಂದುಲೆರ್ ಅಂದಂದು ಕೆಬಿ ಕೊರಡೆ ಗಂಟೆ ಆಂಡ್ ಬೇಗ ಎದುರು ಬಲೆ ಕಮೆಂಟ್ ಮಲ್ಪಲೆ ಪಾತೆರ್ಲೆ ಅತೆ ಸತೀಶನ್ನ ಗಂಟೆ ಆಂಡ್ ಅವಳು. ಸರೋಜಕ್ಕ ಗುಡ್ ನೈಟ್ ಆವಂದ ಪನೊಂದುಲ್ಲೇರು. ಸತೀಶನ್ನ ಗುಡ್ ನೈಟ್ ಆವಂದ ಸರೋಜಕ್ಕಕ್ಕೆ ಏನೊಂದುಲ್ಲೇರು ದಾದ ಅಲ್ಪುನಿತ್ತೆ ಆರು ಪನೊಂದುಲ್ಲೇರು ಗುಡ್ ನೈಟ್ ಆವಂದ ಪನೊಂದುಲ್ಲೇರು ದಾದ ಅಲ್ಪುನಿ ಆವ ಗುಡ್ ನೈಟ್ ಆವ ಬೊಡ್ಚ ಸತೀಶನ್ನ ಇರು ಪನ್ಲೆ. ಹೇಮಕ್ಕ ಪನೊಂದುಲ್ಲೇರು ಓಕೆ ಆವು ಬಲೆ ಯಾನ್ ಲೆಪ್ಪುವೆ ಪನೊಂದುಲ್ಲೇರು. ಓಕೆ ಎಲ್ಲಂಜಿ ಏಪ್ರಿಲ್ ಹೇಮಕ್ಕನ ಇಲ್ಲಾಗ ಮಾತೆರ್ಲ ಪೋವಡ್ಗೆ ಯಾರ್ನ ಆನಿವರ್ಸರಿಗ್ ಇಂಚನೆ ಖಾಲಿಯರ್ಲ ಪೋರ್ಚಿ ದಾದಂಡಲ್ ಗಿಫ್ಟ್ ಬತ್ತವನ್ ಪೋಲೆ ಅವೆ ಆರ್ ಲೆಪ್ಪುವೆರ್ಗೆ. ಸತೀಶನ್ನೆ ಈರ್ನ ಒಂಜಿ ಗುಡ್ ನೈಟ್ ಮಾರ್ರೆ ಪನೊಂದುಲ್ಲೇರು. ಸರೋಜಕ್ಕ ಈರ್ನ ಒಂಜಿ ಗುಡ್ ನೈಟ್ ಮಾರ್ರೆ ಪನೊಂದುಲ್ಲೇರು ಸತೀಶನ್ನ ಎಲ್ಲಂಜಿ ಏಪ್ರಿಲ್ ಹೇಮಕ್ಕ ಆರ್ನ ಆನಿವರ್ಸರಿಗ್ ಲೆಪ್ಪುವೆರ್ಗೆ ಮಾತೆರ್ಲ ಪೋಡ್ಗೆ ಚೂರು ಕುಲ್ಲೆ ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ ಅಂದೆ ಹೇಮಕ್ಕ ಚೂರು ಕುಲ್ಲುಲೆ. ಅಂಚಂಡ ಏಪ್ರಿಲ್ ಒಂಜಿ ಗಮ್ಮತ್ ಉಂಡು ಹೇಮಕ್ಕನ ಇಲ್ಲಾಡ್ ನಮನ್ ಪೂರ ಲೆಪ್ಪುವೆರ್ಗೆ ಬಾರಿ ಖುಷಿ ಆಂಡ್ ಹೇಮಕ್ಕನ ಇಲ್ಲಾಡೆರ ಪೋಲೆತ್ತ ಗಮ್ಮತ್ ಒನಸ್ ಮಲ್ಪೊಲಿ ಆನಿವರ್ಸರಿದ ಲೆಕ್ಕೊಡು. ಸತೀಶನ್ನೆ ಬರ್ಪರೆ ಮುಯ್ಯಿ ಆವಂದ ಹೇಮಕ್ಕ ಪನೊಂದುಲ್ಲೇರು. ಮುಯ್ಯಿ ಆವಡತೆ ಮಾರ್ರೆ ನಮ ಆರ್ನ ಮದ್ಮೆಗ್ ಪೋತು ಜತೆ ಅಂಚ ಆನಿವರ್ಸರಿಗ್ ಪೋಪುನತೆ ಅಂಚ ಮುಯ್ಯಿ ಕೊರೊಡು ಸತೀಶನ್ನ ಪೊಕ್ಕಡೆ ಪೋಂಡ ಎಂಚ ನಮಕ್ ಎಡೆ ಆಪಿಜತೆ ಪೊಕ್ಕಡೆ ಪೋದು ಬರ್ರ ದಾದಂಡಲ ಗಿಫ್ಟ್ ಕೊನೋದು ಪೋಡತೆ. ಮೂಜಿ ಜನ ಬೇಗ ಕಮೆಂಟ್ ಪಾಡ್ಲೆ ಪಾತೆರ್ಲೆ ಗಂಟೆ ಆ್ಯಂಡ್ ನನ ಎಂಕುಲ್ಲ ಪಿದಾಡುನಿ. ಹೇಮಕ್ಕ ಪನೊಂದುಲ್ಲೇರು ಗಿಫ್ಟ್ ದಾಲ ಬೊಡ್ಚಿ ಓನ್ಲಿ ಆಶೀರ್ವಾದ ಕೊರ್ಲೆ ಪನೊಂದುಲ್ಲೇರು. ಎಂಕಲ ಆಶೀರ್ವಾದ ಇತ್ತೆಲ ಉಂಡು ಹೇಮಕ್ಕ ಅವು ಎಲ್ಲಂಜಿ ಮಾತ್ರತ್ ಎಂಕಲ ಆಶೀರ್ವಾದ ಏಪಲ ಉಂಡು. ಎಂಕಲ ಆಶೀರ್ವಾದ ಏಪಲ ಉಂಡವೆ ಹೇಮಕ್ಕ. ಸತೀಶನ್ನೆ ಯಾನ್ ಬರ್ಪೆನ್ನ ಪನೊಂದುಲ್ಲೇರು ಓಕೆ ಸತೀಶನ್ನ ಪೋಯಿ ಸರೋಜಕ್ಕ ಎಲ್ಲೆ ತಿಕ್ಕುಗ ಬಾಯಿ ಮಾತೆರೆಗ್ಲ ಎಂಕ್ ಜೋರು ಶೀತ ಸತೀಶನ್ನ ಪನೊಂದುಲ್ಲೇರು. ಸರೋಜಕ್ಕಗ ಜೋರು ಶೀತಗೆ ಎರೆಗಿತ್ತೆ ಜೋರು ಶೀತ ಸುರಂಡ್. ಓಕೆ ಸರೋಜಕ್ಕ ಎಲ್ಲೆ ತಿಕ್ಕಗವೆ ಬಾಯ್ ಮಾತೆರೆಗ್ಲ ಪನೊಂದುಲ್ಲೇರು. ಓಕೆ ಸರೋಜಕ್ಕ ಬಾಯ್ ರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಈತ್ ಬುಡ್ತು ಲೈವ್ಗ್ ಬತ್ತನೆಗ್ ಮಸ್ತ್ ಥ್ಯಾಂಕ್ಸ್ ಸರೋಜಕ್ಕ. ಓಕೆ ಬಾಯ್ ಗುಡ್ ನೈಟ್ ಇರೆಗ್. ಹೇಮಕ್ಕಕ್ಕೆ ಏನೊಂದುಲ್ಲೇರು ಮುಯ್ಯಿ ಪಂಡ ದಾದಾಯೆ ಎಂದ್ ಮುಯ್ಯಿ ಪಂಡ ಕವರ್ ಹೇಮಕ್ಕ ಮದಿಮೆಗ್ ಕವರ್ ದೀಪತಿ ಐಕ್ ಪನ್ಪಿನಿ ಹೇಮಕ್ಕ ನಮ್ಮ ಮದಿಮೆ ಕವರ್ ದೀಪತಿ ಐಕ್ ಪನ್ಪುನಿ ಮುಯ್ಯಿಂದ್. ಸತೀಶನ್ನೆ ಕುಟುಂಬ ಆಶೀರ್ವಾದ ಏಪಲ ಉಂಡು ಪನೊಂದುಲ್ಲೇರು. ಕುಟುಂಬ ಆಶೀರ್ವಾದ ಏಪಲ ಉಂಡು ಹೇಮಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ. ಗುಡ್ ನೈಟ್ ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ. ಸರೋಜಕ್ಕ ಇರೆಗ್ ಸತೀಶನ್ನೆಲ ಗುಡ್ ನೈಟ್ ಪನೊಂದುಲ್ಲೇರು. ನನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು
ಟೈಮ್ ಆಂಡ್ ಚಲಿಲ ಉಂಡು, ಚಳಿ ಜೋರುಂಡು. ಲೈವ್ ನನ ಎಂಡ್ ಮಲ್ಪಿನಿ. ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್, ಹೇಮಕ್ಕ ಇರೆಗ್ಲ ಗುಡ್ ನೈಟ್, ಅಂಚನೆ ಸರೋಜಕ್ಕಗ್ಲ ಗುಡ್ ನೈಟ್, ಅಂಚನೆ ಲೈವ್ ಬತ್ನ ಮಾತರೆಗ್ಲ ಗುಡ್ ನೈಟ್. ನಮ್ಮ ಕಿಟ್ನ ಪನೊಂದುಲ್ಲೆ ಸರೋಜಕ್ಕ. ಓಕೆ ಓಕೆ ಮಾತರೆಗ್ಲ ಗುಡ್ ನೈಟ್. ಓಕೆ ಬಾಯ್ ಗುಡ್ ನೈಟ್ ಪೂರ ಜನಕ್ಲ ಪನೊಂದುಲ್ಲೆ ಸತೀಶ್ ಅನ್ನೆ. ಹೇಮಕ್ಕ ಇರೆಗ್ಲ ಗುಡ್ ನೈಟ್ ಅವೇ. ಐಕ್ ಮೊಯ್ ಪನ್ಪುನ ನಿಖಲ್ನ ಅವರೋಡು ಅಂಚಲ ಪನ್ಪೇರು ಹೇಮಕ್ಕ, ಮೊಯ್ಯಂದ್ಲ ಪನ್ಪೇರು ಪನ್ಪೇರು ಕವರ್ ದೀಪುನಿಂದ್ಲ ಪನ್ಪೇರು, ಮೊಯ್ಯಂದ್ಲ ಪನ್ಪೇರು ಹೇಮಕ್ಕ. ಪನ್ಪೇರು ಹೇಮಕ್ಕ, ಮೊಯ್ಯಂದ್ಲ ಪನ್ಪೇರು ಕವರ್ ದೀಪುನಿಂದ್ಲ ಪನ್ಪೇರು ಅವೇ. ಹೇಮಕ್ಕಲ ಓಕೆ ಬಾಯ್ ಗುಡ್ ನೈಟ್ ಪನ್ನೇರು. ಓಕೆ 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 ಹೇಮಕ್ಕ ಓಕೆ ಬಾಯ್ ಬಾಯ್. ನಮ್ಮ ಕುಟುಂಬ ಓಕೆ ಓಕೆ ಸರೋಜಕ್ಕ ನಮ್ಮ ಕುಟುಂಬ. ರಮ್ಯಾ ಅಕ್ಕಕ್ಕೆ ಏನಂದ್ರೆ 8 ಗಂಟೆಗೆ ಲೈವ್ ಎಂಡ್ ಆಪುನ ಇತ್ತ ಎಂಡ್ ಆಪುಂಡಿ ರಮ್ಯಾ ಅಕ್ಕ. ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ರಮಾ ಸಿಸ್ಟರ್. ಇತ್ತೇನೆ ಎಂಡ್ ಆಪುಂಡು ಲೈವ್ ಟೈಮ್ ಆಂಡ್ ಎಂಡ್ ಆಪುಂಡು ಇತ್ತೇನೆ ಎಂಡ್ ಮಾತೆರೆಗ್ಲ ಥ್ಯಾಂಕ್ಸ್ ಲೈವ್ ಬತ್ತಿನಗ್ಲೆಗೆ ಎಂಕ್ಲೆಗೆ ಈತ ಪೂರ್ತಿ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಯು. ಬಾಯ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್. ನಾಗೇಶ್ ಅಣ್ಣ ಬಾಯ್ ಬಾಯ್ ಅವೇ ಗುಡ್ ನೈಟ್ ನಾಗೇಶ್ ಅಣ್ಣ ಇರೆಗ್ಲ. ಓಕೆ ಗುಡ್ ನೈಟ್ ಅಣ್ಣ ಅಕ್ಕ ಪನಂದು ರಮ್ಯಾ ಅಕ್ಕ. ಓಕೆ ಓಕೆ ಮಾತ್ರೆಗ್ಲ ಗುಡ್ ನೈಟ್ ನಾಗೇಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ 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 ನಾಗೇಶ್ ಅಣ್ಣ ಬಾಯ್ ಬಾಯ್.